ಓಂ ಶ್ರೀ ಗಣಾನಾಂತಂ ಗಣಪತಿಂ ಭವಾಮೇ ಕವಿಂ ಕವೀನಾಮುಪವಶ್ರವಸ್ತನಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಃ ಬ್ರಹ್ಮಣಸ್ಪತ ಆನಶ್ವಣ್ಣನ್ನೋ ದೇವಸ್ಯೇಹ ಸಾಧನಂ ಶ್ರೀ ವಿಘ್ನೇಶ್ವರಾಯ ನಮಃ. ಇಷ್ಟದೇವತಾಭ್ಯೋ ನಮಃ, ದೇವೇಭ್ಯೋ ನಮಃ, ಸರ್ವೇಭ್ಯೋ ನಮಃ, ಜನೇಭ್ಯೋ ನಮಃ, ಬ್ರಾಹ್ಮಣೇಭ್ಯೋ ನಮಃ, ಗ್ರಾಮದೇವತಾಭ್ಯೋ ನಮಃ, ಕುಲದೇವತಾಭ್ಯೋ ನಮಃ. ಸರ್ವೇ ಜನಾ ಸುಖಿನೋ ಭವಂತೋ ಭವಂತೋ. ವಿಶೇಷವಾದಂಥ ಶಾಲಿವಾಹನ ಶಕ 1932, ಕೃತಶಕ 2021 ವಿಶೇಷವಾದಂಥ ಸಸನ್ನಾರುಡು ಶತಾಭಿಷ ನಕ್ಷತ್ರ ಕುಂಭರಾಶಿ ನಡತನುಂಡು. ಈ ಸಮಯ ನಡೆದೊಟ್ಟು ವಿಶೇಷವಾದಂಥ ಕೊರಗಜ್ಜ ಗುಳಿಗಜ್ಜ ಸೇವಾ ಸಮಿತಿದ ವತಿರ್ದೆ ವಿಶೇಷವಾದಂಥದ್ದು ಭಂಡಾರದ ಗೃಹ ಪ್ರವೇಶೋತ್ಸವ ಮಲ್ಪುಣೆ ಪಡೆದು ಸಂಕಲ್ಪ ಹೊಂದಾರೆ. ಅದೇ ರೀತಿಯಾದಂಥ ಪಣ್ಣಾಣಗ ಐತೆ ಉತ್ತಮ ರೀತಿಯಾದಂಥ ಕೆಲಸ ಕಾರ್ಯ ನಿರ್ವಹಣೆ ಮಂತ್ರ ನಿಂತಿನ ವಿಶೇಷವಾದಂಥ ಪಣ್ಣಾಣಗ ಅರೆ ಮೇಸ್ತ್ರಿ ಅಂತಿನಾರೆ ಅಂಚದವರ ಆಚಾರ್ಯರು ಕೂಡ ಭಾಳ ಶ್ರದ್ಧಾ ಭಕ್ತಿಪೂರ್ವಕವಾದ ಏರಣ ಕೂಡ ಅದಕ್ಕೆ ಮಲ್ಪೊಡೋ ಕೊಂಡ್ಬಿತ್ತನ ಉದ್ದೇಶದಾಪರ ಅಜ್ಜವು ಏರನ ಒಂದು ಆಯ್ಕೆ ಉಂಟು. ಆ ದೇವರ ಸನ್ನಾರಣ ಭಾಳ ಪರಿಪೂರ್ಣವಾದಂಥದ್ದು, ಭಾಳ ಸುಂದರವಾದಂಥ ಅಚ್ಚುಕಟ್ಟಾದ ನಿರ್ಮಾಣ ಮಾಡ್ತದೆ ಕೊಡಗು ಕೊಡ್ತೇವೆ. ಅಂಥದವರಂತ ಒಟ್ಟು ಅರೆ ಕೊರ್ಪಂತಿನ ಬಹುಮಾನ ಕಿಂಚಿತ ಅದಕ್ಕೂ ಅರೈನ ಸಂತೋಷವಾದ ಸ್ವೀಕಾರ ಅಂತ ನೋಡು ಸಂತೋಷದೇ ಐನು ಒಚ್ಚು ಕೊರಡು ನಮ್ಮ ಕೇಳೋಣ್ಣೆ. ಆ ಪ್ರಕಾರವಾದ ಮಾಡಿದ್ರೊಟ್ಟು ಒಂಜಿ ಕಾರ್ಯಕ್ರಮದಾಗ ಓಂಕಾರ ಸ್ವರೂಪಿಯಾರಂಥ ಅಧಿಪತಿ ಸಮಸ್ಯೆ ಕೂಡ ಗುರು ಅಂಥದವರ ಗುರುವೇ ಬ್ರಹ್ಮ, ಗುರುವೇ ವಿಷ್ಣು, ಗುರುದೇವ ಮಹೇಶ್ವರ, ಗುರು ಸಾಕ್ಷಾದವರ ಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ ಪಡೆದೆ ಗುರು ಹಿರಣ್ಯ ನಮ್ಮ ಪ್ರಾರ್ಥನೆ ಅಂತೊಂದು ಗ್ರಾಮದ ಅಧಿಪತಿಯಾದಂಥ ಸೋಮೇಶ್ವರದ ಸೋಮನಾಥೇಶ್ವರ ದೇವರ ದೇವಿ ಶರಣಾರವಿಂದರು ಪ್ರಾರ್ಥನೆ ಅಂತೊಂದು ಅಲ್ಪಪಿ ಪರಿವಾರ ದೇವರಾದ ಮಹಾಗುರುದೇವರು ಪರಶುರಾಮ ಗೋಪಾಲಕೃಷ್ಣ ಮಹಾವಿಷ್ಣು ರಕ್ತೇಶ್ವರ ಬೆಂಜೋರಿಗೆ ರಾಜರಾಜೇಶ್ವರ ಕಲ್ಲುಟ್ಟಿ ಕಲ್ಕುಡ ಪೂಜಾ ದೇವದೇವರನ್ನು ಕೂಡ ಮನಸ್ಪೂರ್ವಕವಾದ ಪ್ರಾರ್ಥನೆ ಅಂತೊಂದು ಈ ಸರಸನ್ನಾಡು ಪತ್ರ ಮಾತಾ ದೇವದೇವರನ್ನ ಇಡೀ ನಮ್ಮ ಭೂಮಿಗೆ ಅಧಿಪತಿಯಾದಂಥ ನಾಗದೇವರನ್ನು ಕೂಡ ಮನಸ್ಪೂರ್ವಕವಾದ ಪ್ರಾರ್ಥನೆ ಅಂತೊಂದು ವಿಶೇಷವಾದಂಥದ್ದು ಇನ್ನೊಂದು ಸುಂದರವಾದಂತಹದ್ದು ನಮ್ಮ ಒಟ್ಟು ಆ ಭಂಡಾರದ ಇಲ್ಲನ ಭಾಳ ಸುಂದರವಾದಂಥ ರೂಪರೇಶ್ವರ ಮಾತ ಬಂತದೆ ಸುಂದರವಾದಂಥ ಇಂತರೊಟ್ಟು ಈ ಸಂದರ್ಭ ಬುಡಂದು ಕೊರೊಂದುಲ್ಲೆದು ಅಂಚದವರಂತ ಈ ಕಾಲಘಟ್ಟಕ್ಕೆ ಇಂಜಿನ ಪೋದರಕ್ಕೆ ನಾಡ ತ್ರಿಸಂಧ್ಯಾ ಕಾಲ ಪಂಟೆ ತ್ರಿಸಂಧ್ಯಾ ಕಾಲ ಪಣ್ಣಾಣಗ ಅಂಚೆ ರಾತ್ರಿಲತ್ತ ಪಗೆಲ್ಲತ್ತ ಈ ಪೊತ್ತು ಕಂತರ ಹೊರ್ತುಗು ಐನು ಬುಡ್ದು ಕೊರ್ಪುಣ ವಾಡಿಕೆ ಅಂಥದವರ ಮಾತೆಲ್ಲ ಕೂಡ ಇಂದಟ ಈ ಗೌರವಾಧ್ಯಕ್ಷರು ಅಧ್ಯಕ್ಷರು ಸಾರ್ವಜನಿಕರು ಭಕ್ತಾಭಿಮಾನಿಗಳು ಮಹಿಳಾ ಮಂಡಲ ಯುವಕ ಮಂಡಲ ಹತ್ತು ಹಲವಾರು ಸಂಘ ಸಂಸ್ಥೆಗಳೊಳಗೊಂಡಂಥ ಈ ಕ್ಷೇತ್ರಡು ವಿಶೇಷವಾದಂಥ ಒಂಜೊಂಜಿ ದಿನೇ ದಿನೇ ಅಭಿವೃದ್ಧಿರ ಆ ದೇವರ ಸಂಧಾನ ತೋಜ್ಪಾವನ್ನು ಕೋರುಂದುಲ್ಲೆ ಅಂಥದವರಂತ ಒಟ್ಟು ಅಜ್ಜನ ಕಾರ್ಣಿಕ ಪಣ್ಣಾಡಗ ನಮ್ಮಂದು ಬತ್ತನಾಡಿಗೆ ದೇವರ ಕೈ ಬಿಡುಪುಜೆಯಲ್ಲಿ ಖಂಡಿತವಾದ ಅಂಥದವರಂತ ಒಟ್ಟು ಈ ಸಸನ್ನಾಡು ಏತೋ ವರ್ಷಲಾಗಾಯ್ತು ಸ್ಥಾಪನಲಾಗಾಯ್ತು ನಿಕ್ಲಿ ಈ ಪ್ರೀತಿಪೂರ್ವಕವಾದ ಇಂಗ್ಲ ಲೆಪ್ಪು ಕೊರುಂದಲ್ಲ ಇಂಥ ಕಾರ್ಯಕ್ರಮ ಅಂತೊಂದುಲ್ಲ ಪಂಪಿತರ ವಿಶ್ವಾಸ ಇಂಗ್ಲಡು ಉಂಟು. ಆ ವಿಶ್ವಾಸವೇ ನಂಗೆ ಫಲದಾಯಕ ವಿಶ್ವಾಸ ಇದ್ದ ನನಗೈತೆ ಫಲ ಖಂಡಿತವಾದ ಕೊರ ಸಾಧ್ಯ ಇಜ್ಜಿ ಅಂಥದವರ ವಿಶ್ವಾಸದಿಂದ ಮಂತ್ರ ಸೇವಿಡ್ದವರ ದೇವರ ಸಂತೋಷವಾದ ಸ್ವೀಕಾರವನ್ನು ತಗೊಂಡು ಹಿಡಿದು ಐಕ ವಾಸ್ತು ಪೂಜೆ ರಾಕ್ಷೋಗ್ನಮ ಕ್ಷೇತ್ರಪಾಲ ಪೂಜೆ ಅಷ್ಟದಿಕ್ಪಾಲ ಬಲಿ ಎಲ್ಲ ಕಾಣದ ಹೊರತು ಶ್ರೀ ವಿಘ್ನ ನಿವಾರಕ ವಿಘ್ನೇಶ್ವರ ದೇವರ ಪೂಜೆ ಬೊಕ್ಕ ಪ್ರವೇಶೋತ್ಸವವನ್ನು ಕೂಡ ಶ್ರದ್ಧಾಭಕ್ತಿಪೂರ್ವಕ ಅಲ್ಪಾದ ಕೊಡ್ದು ಇಳಿತರೊಟ್ಟು ರಾತ್ರಿ ಹೊರತುಗು ಒಂತೆ ಜನಕ್ಕೆ ಮಾತ ಅನ್ನದಾನದ ವ್ಯವಸ್ಥೆ ಮಾತು ಉಂಡು. ಐನ ಕೂಡ ದೇವರ ಮಾತೆಲ್ಲೂ ಕೂಡ ಪ್ರಸಾದವು ಕೂಡ ಸ್ವೀಕಾರ ಮಾಡ್ತೊಂದು ಅಕ್ಲಕ್ಲ ಮಾತೆಲ್ಲೂ ಕೂಡ ಜಾಗೃತವಾಗಿರ್ತದೆ. ಇಡೀ ನಮ್ಮ ಇತರೊಟ್ಟು ಲೋಕೋಪತ್ರ ಕೊರೋನಾ ಮಹಾಮಾರಿ ಅವರ ಮಾತೆಲ್ಲೂ ಕೂಡ ತೊಂದರೆಗಾತನ ಆ ತೊಂದರೆಗಳು ಶೀಘ್ರವಾದ ದೂರ ಮನಪಾದ ಕೊಡ್ದು ಆ ದೇವರ ಮಾತೆಲ್ಲೂ ಕೂಡ ದೇವರ ಪರಿಪೂರ್ಣವಾದಂಥ ಅನುಗ್ರಹ ಪ್ರಸಾದ ಸಿದ್ಧಿ ಮನಪಾಗುತ್ತ ಶಕ್ತಿ ಅನುಗ್ರಹ ಇದ್ಕೊಂಡು ನಮ್ಮ ದೇವರಲ್ಲಿ ಪ್ರಾರ್ಥನೆ ಬಂದೊಡನೆ ಆ ಪ್ರಕಾರವಾದ ನೋಟು ಈ ತೊರಟಿ ಬಯ್ಯದ ಹೊರತುಗು ವಾಸ್ತು ಪೂಜೆ ಪಣ್ಣಾಣಗ ವಾಸ್ತು ಪಣ್ಣಾಣಗ ಏಪಲ ಕೂಡ ಅಸ್ತು ಪಣದು ಬೇರೆ ಅಸ್ತು ಅಸ್ತು ಒಂದು ವೈಕನ್ ಪಣ್ಣಾಣಗ ಆ ಸರಸನ್ನಾಡು ಏಪಲ ಕೂಡ ತೊಂದರೆಗೆ ಬರಬಲ್ಲಿ ಬೊಚ್ಚಾಂದ್ರ ಪಾತ್ರಗತೆ ಆಯಿತು ಉಳ್ಳಾಯಿಡು ಬತ್ತನಾನಗ ಅಸ್ತು ಇಂಚನೆ ಆಡುವನ್ ಬೇರೆ ಐಕಬೋಡಾದೆ ಬೊಚ್ಚಾಂದನ ನೆರಪುಣೋ ಬೊಟ್ಟುನೋ ಬೊಕ್ಕೊಂಜಿ ಊಲ ಇರಬಲ್ಲಿ ಅಂಥದವರಂತೂ ಎಡ್ಡೆಡ್ಡು ನೋಡಿ ಬರ್ಪುಣ ಪಾತ್ರಂದ ಅಲ್ಪ ಎಡ್ಡ ರೀತಿಯಾದ ಅನುಗ್ರಹ ಕೊರ್ಪೇರೆ ಅಂಥದವರಂತ ಒಟ್ಟು ಅಂಚಿತನ ಆಶೀರ್ವಾದ ಈ ಸರಸನ್ನಾರು ಕೊರಗಜ್ಜ ಸೇವಾ ಸಮಿತದ ವಿಶೇಷವಾದಂಥ ಸರಸನ್ನಾರುಡು ಅನುಗ್ರಹಿತ ನಮ್ಮ ದೇವರಿಗೆ ಪ್ರಾರ್ಥನೆ ಬಂದೊಣ್ಣೆ ಅಂಥದವರ ಉಳಾಯಿ ಸೃಷ್ಟಿಕರ್ತವಾದಂತಹ ಬ್ರಹ್ಮಗು ದೇವರನ್ನ ಸಂಧಾನ ಪೂಜೆ ಪುನಸ್ಕಾರಾದಿ ಕೂಡ ಮಲ್ಪೆರುಳ್ಳ ಪ್ರಧಾನವಾದಂಥದ್ದು ಅಲ್ಪ ಬ್ರಹ್ಮ ಅಂದ್ಕೊಂಡಿದೆ. ಅಂಚಾದವರ ಬ್ರಹ್ಮದೇವರಿಗೆ ಒಳ್ಳೆ ಪೂಜೆ ಇದ್ದು ಬ್ರಹ್ಮ ವಿಷ್ಣು ಮಹೇಶ್ವರ ತ್ರಿಮೂರ್ತಿ ಹಾರಂದ ಅಶ್ವತ್ಥವೃಕ್ಷರ ಒಂಜಿ ಪೂಜೆ ಓಳು ಹೊಸತ್ತಾದ ಮಲ್ತೊಟ್ಟು ಈ ಗೃಹ ಆಲಯ ನಿರ್ಮಾಣ ಮಾತ್ರ ಮಲ್ಪುಂಡು ಅಲ್ಪ ವಾಸ್ತು ಪೂಜೆ ಮಲ್ಪೊಡು ಆಪುಂಡು. ಅಂಚದವರ ತೋಟು ವಾಸ್ತು ಪೂಜೆ ಮಲ್ತದೆ ಐತ ಸುತ್ತಲ ಬಲಿಮಾದ ಪಾಡದೆ ದೇವರ ಸನ್ನಾಡು ವಿಶೇಷ ಬಾರಂಥದ್ದು ಸೂತ್ರ 16 ವರ್ಷ ಸೂತ್ರ ದರ್ಭದ ಬಲ್ಲ ನೂಲ ಉಂಡೆ ಇತ್ಯಾದಿ ಮಾತು ಕಟ್ಟದ ಸೂತ್ರ ಮಲ್ಪರುಳ್ಳ ಅಂಚದವರ ಮಲ್ಪ ಸೇವಿದವರ ದೇವರ ಸಂತೋಷವಾದ ಸ್ವೀಕಾರ ಮಲ್ತನೋಡು ದಾಲಾಂಡ ನಮ್ಮಡದು ಹೆಚ್ಚು ಕಮ್ಮಿ ತಪ್ಪು ಒಪ್ಪುಗಳು ದಾಲಾಂಡ ಉಪ್ಪು ದಾಯಕರಣಕ್ಕೆ ಮನುಷ್ಯ ಸಂಭಾವ್ಯ ನಮ್ಮಡದ ಓಲ ಸರಿ ಆಪಣ ಪಣದ ಪಣಿಯ ಸಾಧ್ಯ ಉಂಡ ಇದು ದಾಯಕರಣಕ್ಕೆ ನಮ್ಮ ಮನುಷ್ಯ ನಮ್ಮ ನಮ್ಮಡದ ಏತೋ ತಪ್ಪು ಒಪ್ಪುಗಳು ಉಪ್ಪರ ಸಾಧ್ಯ ಉಂಟು. ಇತ್ತನಾಡು ಕೂಡ ದೇವರು ನಮ್ಮ ಮಾತೆಲ್ಲ ಕೂಡ ಸೇರೊಂದು 10 ಸೇರದಲ್ಲಿ ಮೊತ್ತು 10 ಜನ ಸೇರಿನಾಡಿಗೆ ದೇವರ ಅನುಗ್ರಹ ಉಂಟು ಖಂಡಿತವಾದ 10 ಸೇರಂದ ಒಂದು ಕಾರ್ಯಕ್ರಮ ಆರ ಸಾಧ್ಯ ಇಜ್ಜಿ ಯಾನು ಮೂಲ ಪೂಜೆ ಪುನಸ್ಕಾರ ಆದ ಒಂದು ಬೆಟ್ಟಿಗೆ ಎನ್ನ ಕ್ಷೇತ್ರ ಬೆಳಗೊಂದು ಪಡೆಯ ಸಾಧ್ಯ ಉಂಡ ಇಜ್ಜಿ ಖಂಡಿತವಾದ. ಜಾಗರಣಗ ನಿಖಲನ ಪ್ರತಿಯೊಂದು ಕೂಡ ದೇವರ ಸನ್ನಿಧಾನದ ಭಕ್ತಾಭಿಮಾನಿಗಳ ಅನುಗ್ರಹ ಅಲ್ಲ ಒಂಜಿ ದೇವರ ಕಾರ್ಣಿಕದ ಕ್ಷೇತ್ರ ಆಯರ ಸಾಧ್ಯ ಉಂಟು. ಅವೇ ರೀತಿ ಆರ ಇಜ್ಜಿರಣಗ ಕಾರ್ಣಿಕ ಕ್ಷೇತ್ರ ಏಪಲು ಕೂಡ ಆಯರ ಸಾಧ್ಯ ಇಜ್ಜಿ. ಅಂಥದ್ದವರಂತರೊಟ್ಟು ಮಾತೆಲ್ಲೂ ಕೂಡ ಭಗವದ್ಭಕ್ತರ ಮಾತೆಲ್ಲ ಸೇರೊಂದು ಆ ದೇವರ ಸನ್ನಿಧಾನ ಸಂತರಡಿಗೆ ದೇವರ ಶಿವನು ಅನುಗ್ರಹಿಸಿಕೊಂಡು ಕಾಲ ಕಾಲ ಬಂದರೆ ಮಾತ ಕೆಲಸ ಕಾರ್ಯ ದಕ್ಕಲ ಕಷ್ಟಗಳು ನಷ್ಟಗಳು ವೇದನೆಗಳು ದುಃಖಗಳು ದುಮ್ಮಾನಗಳನ್ನು ಅಥವಾ ಉದ್ಯೋಗ ಕ್ಷೇತ್ರಗಳು ಅಂಥದ್ದವರ ಆರೋಗ್ಯ ದೃಷ್ಟಿ ಇಂಚಿನ ಮಾತು ದೇವರ ಸನ್ನಿಧಾನ ಬರ್ತದೆ ಆರಿಕೆ ಮಾಡುವಾರ ಆಯ್ತು ಮಾತ ಕೊರಗಜ್ಜಲ ಗುಡಿಗಜ್ಜಲ ಪೂರ್ಣ ಅನುಗ್ರಹ ಪ್ರಸಾದ ಸಿದ್ಧಮಂಪ ಕೊಡದು ಎನ್ನ ಕಾರ್ಯ ಮಾತ ನಿರ್ಮಿತ ನೆರವೇರಿಸಕೊಡದು ಎಲ್ಲಿ ಆಪಿತರ ಪ್ರವೇಶೋತ್ಸವವನ್ನು ಅಮೃತ ಬೆಳಗ್ಗೆ ವಿಷಯಗಳ ಇತ್ತ ನಡುಕೊಂಡಿದ್ದ ಅಮೃತ ಶೇಷಾದ ಗುರುಗಳು ಬಣದ ಭಕ್ತಿಪೂರ್ವಕ ಎರಡು ಕೈ ಜೋಡಿಸ ಮಂಪಿತರ ಪ್ರಾರ್ಥನೆ ಪಾಡಿ. ಗುರುವರ್ ಬ್ರಹ್ಮ ಗುರುವರ್ ವಿಷ್ಣು ಗುರುದೇವ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಮಹಾತೇಜಾಃ ದೀಪೋಯಂ ಪರಿಗೃಹ್ಯತಾಂ ಸೋಹಮರ್ಕಃ ಪರಂ ಜ್ಯೋತಿರರ್ಕರ್ಜ್ಯೋತಿರಹಂ ಶಿವಃ. ಆಂ ತ್ವಾ ಗಣಪತಿಗಂ ಹವಾಮಹೇ ಕವಿಂ ಕವೀನಾಮುಪಮಶ್ರವಸ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾಂ ಬ್ರಹ್ಮಣಸ್ಪತ ಆನಃ ಶೃಣ್ವನ್ನೋತಿಭಿಃ ಸೇದಸಾದನಂ ಪೃಥಿವಿ ಭವಾನೃಕ್ಷರಾ ನಿವೇಶನೆ ಯಚ್ಛಾನಃ ಶರ್ಮ ಸಪ್ರಧಾಃ ಜನೇವ ಜಯಾಮಸೆ ರಾಮಶ್ವಂ ಪೋಷಯಿತ್ವಾ ಸನೋ ಮೃಡಾತೀದೃಶೇ ಕ್ಷೇತ್ರಪಾಲಾಯ ನಮಃ ಯಸ್ಮಾನ್ ಸ್ವಾವೇಶೋ ಅನಮೀವೋ ಭವಾನಃ ಯತ್ವೇಮಹೇ ಪ್ರತಿದನ್ನೋ ಜುಹಸ್ವಶನ್ನ ಏತದ್ವರ್ಥನೆ ಮಂತುನಗ ಕರ್ಮಾದೌ ಕರ್ಮ ಮಧ್ಯೆ ಕರ್ಮಾಂತೆ ಚ ದೇವತಾ ಪ್ರಾರ್ಥನಂ ಪ್ರಥಮಃ. ಪ್ರತಿಯೊಂಜಿ ನಮ ಭಗವಂತನ ಆರಾಧನೆ ಮಲ್ಪುನ ಸಮಯಡ್ ದೇವರನ ಸನ್ನಿಧಾನದ ಒಂಜಿ ಭಕ್ತಿಪೂರ್ವಕವಾದ ನಮ್ಮ ಪ್ರಾರ್ಥನೆ ಮಲ್ಪುಡುಗೆ ಅಂಚರ್ದಾವರ ವಿಶೇಷವಾದ ನಮ್ಮ ನೂತನ ವಾಂಚಿನ ಭಂಡಾರದ ಮನೆಯ ಮಾತು ನಿರ್ಮಾಣ ಮಲ್ತೊಂದು ಸ್ಥಳ ಶುದ್ಧೀಕರಣಕ್ಕೆ ಬೋಡಾದ ರಕ್ಷೋಹಾಗ್ನಿ ಹೋಮ ವಾಸ್ತು ಪೂಜೆ ಇತ್ಯಾದಿ ದೇವತಾ ಸತ್ಕರ್ಮಾಚರಣೆ ಮಲ್ಪೊಡು ಪನ್ಪರಂಚಿನ ಸಂಕಲ್ಪ ನಮ್ಮದು ಒಂದ ಅಪಗ ಸುರುಕಾದ ನಿರ್ಮಾಣ ಮಲ್ತಿರಂಚಿನ ವ್ಯಕ್ತಿಗಳಿಗೆ ಮಾತ ಕಿಂಚಿತ್ ಮರ್ಯಾದೆಯನ್ನು ಕೊರುದು ಸಂತೋಷವಾದ ಏನು ಬಿಡುದೈತೊಂದು ತದಾನಂತರವಾದ ಮೂಲು ಸಾರ್ವಜನಿಕವಾದ ನಮ್ಮ ಮಾತೆಲ್ಲ ಸೇರಿದೆ ದೇವರನ್ನ ಎದುರಿತ್ತೆ ಪ್ರಾರ್ಥನೆಗೊಂತೊಂದ ಅಪಗ ಪ್ರಾರಂಭ ಕಾಲಗಟ್ಟೋಡ ನಮ್ಮ ಗ್ರಾಮ ದೇವರಾಂಚಿನ ಮಂಗಳ ಸ್ವರೂಪಿ ಸ್ವಾಮಿ ಸೋಮನಾಥ ದೇವರನವರ ಭಕ್ತಿಪೂರ್ವಕವಾದ ಕೈ ಮುಗಿದು ಮಾತೆಲ್ಲ ಪ್ರಾರ್ಥನೆ ಮಲ್ತೊಂದು ನನ್ನ ಈ ಕ್ಷೇತ್ರದ ನಮ್ಮೊಂದು ಬತ್ತಿನಂಚಿನ ಪಂಜಂದ ದೈವ ದೇವರನ್ನು ಕೂಡ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಲ್ತದೆ. ಆ ಕೊರಗಜ್ಜ ಗುಳಿಗಜ್ಜ ದೈವ ದೇವರನ್ನ ಭಕ್ತಿಪೂರ್ವಕವಾದ ನೆನವರಿಕೆ ಮಲ್ತೊಂದು ನಾಗದೇವರನ್ನ ಸ್ಮರಣೆ ಮಲ್ತದೆ. ಅವೇ ರೀತಿಯಾದ ಮಾತ ಗುರು ಹಿರಿಯಕ್ಲನ ಸ್ಮರಣೆ ನಮ್ಮ ಮಲ್ತೊಂದು ಪ್ರಾರಂಭ ಸಮಯದ ಮೂಲ ಮಂಡಲ ಮಧ್ಯೋಡು ನಮ್ಮ ಗುರುದೇವರನ್ನ ಪ್ರಾರ್ಥನೆ ಮಲ್ಪೆರುಂಡು. ಒಬ್ಬೇ ಒಂಜಿ ಪೂಜೆ ಪುನಸ್ಕಾರ ನಮ್ಮ ಮಲ್ಪನಗ ನಮ್ಮ ಗುರು ಹಿರಿಯಕ್ಲನ ಒಂಜಿ ಆಶೀರ್ವಾದ ಮುಖ್ಯ ಅಂಚ ಗುರು ಹಿರಿಯಕ್ಲನ ನೆನವರಿಕೆ ಮಲ್ತದೆ. ಮೂಳು ಮಂಡಲ ಸುಸ್ತಿಕಾ ಮಧ್ಯ ಭಾಗದ ನಮ್ಮ ಗಣಪತಿ ದೇವರನ್ನ ಪ್ರಾರ್ಥನೆ ಮಲ್ತದೆ. ಮೂಳು ಸುರೂಕಾತ ಮಲ್ಪನ ಕಲಶ ಪೂಜೆಗೆ ಪುತರು ಪುಣ್ಯಾಹ ಪಂಚಗವ್ಯ ಗೋಮೂತ್ರ ಗೋಮಯ ಪೇರು ಮಾತಪಾಡಿನಂಚಿನ ಪಂಚಗವ್ಯ ಕಲಶ ತೀರ್ಥಗ ನಮ್ಮ ಷೋಡಶೋಪಚಾರ ಪೂಜೆನ ಮಲ್ಪರು. ದಾಯಿಗಂದು ಪಣ್ಣಗ ಒಬ್ಬೇ ಒಂಜಿ ಪೂಜೆ ಪುನಸ್ಕಾರ ಮಲ್ಪನಗ ಆತ್ಮ ಶರೀರ ಸ್ಥಳ ಶುದ್ಧಿಯರ್ಥೆಯ ಪಣತೇರು ಪೂಜೆ ಮಲ್ಪನ ಜಾಗ ಶುದ್ಧೀಕರಣ ಅವಡು ನಮ್ಮ ಮನಸ್ಸು ಅಂತರಂಗ ಶುದ್ಧೀಕರಣ ಅವಡು ಪನ್ಪನ ಸಂಕಲ್ಪದ ಇದೆ. ಆ ಗೋಮಾತೆನ ಗೋಮೂತ್ರ ಗೋಮಯ ಪೇರಮಾತ ಬಾಡ್ನಂಚಿನ ಕಲಶ ತೀರ್ಥನ ಪ್ರೋಕ್ಷಣೆ ಮಲ್ತಿನಾಡಿಗೆ ದೇವರ ಸ್ಥಳ ಶುದ್ಧೀಕರಣ ಮಲ್ಪಾದ ಕುರುಪೆ ತೀರ್ಥನ ಸೇವನೆ ಮಲ್ತದ ನಮ್ಮ ದೇಹನ ಅಂತರಂಗನ ಶುದ್ಧೀಕರಣ ಮಲ್ತೊಂದು ಮೂಲ ನಮ್ಮ ಅಗ್ನಿ ಮಂಟಪಡ ಅಗ್ನಿದೇವರನ್ನ ಪ್ರತಿಷ್ಠಾಪನೆ ಮಲ್ಪೆರುಂಡು. ಅಗ್ನಿರ ಮುಖಾವೈ ದೇವಾಹ ಪಣ್ಣಗ ನಂಕುತ್ವೇರ ನಮ್ಮ ಮೋಣೆ ಎಂಚೊಂಡು ದೇವರನ ಒಂಜಿ ಸ್ವರೂಪ ಅಗ್ನಿ ಸ್ವರೂಪ ಅಂದು ಪಣತೇರಿ. ಅಗ್ನಿ ಸ್ವರೂಪದ ನಮ್ಮ ಮೂಲ ವಿಶೇಷವಾದ ಮಲ್ಪನ ಹೋಮಗ ರಕ್ಷೋಹಾಗ್ನಿ ಹೋಮ ಅಂದು ಪಣತೇರಿ. ಅವಾಗ ಒಂಜಿ ರಕ್ಷೋಹಾಗ್ನಿ ಹೋಮ ನಮ್ಮ ದಾಯಿಗ ಮಲ್ಪಡು ಪಣದ ಕೇಳಿನಾಗ ಒಂಜಿ ಕಟ್ಟಡ ನಿರ್ಮಾಣ ಮಲ್ಪನ ಸಮಯ ಡಾವಡೆ ಅಥವಾ ಒಂಜಿ ಗೃಹ ನಿರ್ಮಾಣ ಮಲ್ಪನ ಸಮಯ ಡಾವಡೆ ಜಾಗಡ ನಮ್ಮ ಕೆಲವು ಮಾತ ಕೆಲಸ ಕಾರ್ಯಾದಿ ಮಲ್ಪಡಾಪಣು ಭೂಕನನ ದಾರುಚ್ಛೇದನ ಪಾಷಾಂಡ ಭೇದನ ಲೋಹ ಶಲಾಕಾದಿ ಭಂಜನ. ಭೂಕನನ ಪಣ್ಣಗ ಭೂಮಿನ ಮಣ್ಣಿನ ಮಾತು ನಮ್ಮ ಗರಿಪೊಡಾಪಣು. ದಾರು ಛೇದನಾ ಪಣ್ಣಗ ಜಾಗಡಪುನಂಚಿನ ಮರಮಟ್ಟಗ್ಲನ ಮಾತ ಕರ್ತದೆ ಪೊಡಾಪಣು ಪಾಷಾಂಡ ವೇದನಾ ಪಣ್ಣಗ ಕಲ್ಲುಗ್ಲನ ಮಾತ ದರ್ತದೆ ಪೊಡಾಪಣು ಲೋಹಶಲಾಕಾದಿ ಭಂಜನಾ ಪಣ್ಣಗ ಒಂಜಿ ಕಟ್ಟಡ ನಿರ್ಮಾಣ ಮಲ್ಪುನ ಸಮಯಡೆ ಕರ್ಬನ ಮಾತ ಹಾಕದ ಬಗ್ಗಾವಡಾಪಣು ಇದು ಪೂರ ಮಲ್ತಂಡ ದೋಷಗಳು ಬರ್ಕೊಂಡು ಆ ದೋಷಗಳ ಪರಿಮಾರ್ಜನೆ ಆವಡು ನನಗ ಶಿವದೇವರನ ಒಂಜಿ ಸ್ವರೂಪಾನಂಚಿನ ರಕ್ಷೋಹಾಗ್ನಿ ಬನಬನಂಚಿನ ದೇವರನ ಅಗ್ನಿಮಂಟಪಡ ಆವಾಹನೆ ಮಲ್ತದೆ. ರಕ್ಷೋಹಾಗ್ನಿ ದೇವರನ ಪ್ರೀತ್ಯರ್ಥವಾದ ಆಜ್ಯ ಬಣ್ಣಗನೆ ಚರು ಬಣ್ಣಗ ನೈವೇದ್ಯ ಉತ್ತರಣೆ ಬುಕ್ಕ ಪಾಲಾಶ ಪನಪುನಂಚಿನ ಸಮಿತಿಗಳನ್ನೇ ಮಂತ್ರಮುಖೇನ ಮಾತ್ರ ಅರ್ಪಣೆ ಮಲ್ತಿನಾಡಿಗೆ ಅಗ್ನಿಡು ಕೊರಪುನಂಚಿನ ದ್ರವ್ಯಗಳ ಮಾತ ಮೂಳೆಯ ಪೊತ್ತುದು ಎಂಚ ಭಸ್ಮಾಪುಂಡ ಅವೇ ರೀತಿಯಾದ ಸಮಸ್ತ ಜಾಗಡಪುನಂಚಿನ ಲೋಪ ದೋಷದ ಮಾತ ದೇವರ ಭಸ್ಮೀಕರಣ ಮಲ್ಪಾದು ಕುರುದು ವಿಶೇಷವಾದ ಉಳಾಯ್ದ ವಾಗಡ ನಮ್ಮ ವಾಸ್ತು ಪೂಜನ ಕೂಡ ಮಲ್ಪಿರುಂಡು ಬುಕ್ಕ ವಿಶೇಷವಾದ ನಮ್ಮ ದರ್ಬಾಸೂತ್ರ ರಕ್ಷಾ ಕಾರ್ಯಕ್ರಮನ ಮಾತ ಮಲ್ತದೆ. ಎಲ್ಲೇ ದಿವಸಡಾಪನಂಚಿನ ಗಣಪತಿ ದೇವರನ ಹೋಮನ ಮಾತ ದೇವರ ಪೊರ್ಲಾ ನೆರವೇರಿಸಾದು ಕುರುದು ಏರ ಮಾತ ಹಿಂದಕ್ಕೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸರ್ವ ಸಹಕಾರ ಕೊಡ್ತಾರ ಸಮಸ್ತರೆಗಳ ಕೂಡ ಅಕ್ಲಕ್ಲ ಮಲ್ಪನ ವೃತ್ತಿ ಉದ್ಯೋಗ ವ್ಯವಹಾರ ಕ್ಷೇತ್ರದ ಮಾತ ಉನ್ನತವಾಯಿನ ಸ್ಥಾನಮಾನ ಕೈತುಂಬ ಸಂಪಾದನೆ ಸ್ಥಿರ ಲಕ್ಷ್ಮೀ ಕೀರ್ತಿನ ಅನುಗ್ರಹ ಮಲ್ಪಾದು ಕುರುದು ಜೋಕ್ಲೆಗೆ ಬಾಲೆಗೆ ಮಾತ ಎಡ್ಡೆ ವಿದ್ಯಾ ಬುದ್ಧಿ ಶ್ರಿಯಂ ಬಲಂ ಆಯುಷ್ಯ ತೇಜ ಆರೋಗ್ಯನ ದೇವರ ಕುರುದು ನಮ್ಮ ದೈವ ದೇವರನೊಂಜಿ ಕಾರ್ಯನ ಮಾತ ಪೊರ್ಲು ಮಲ್ತ ದೈವ ದೇವರೆಡ್ಡೆ ಅನುಗ್ರಹ ಕೊರಿಯರು ಪನ್ಪುನಂಚಿನ ಪುಣ್ಯಪ್ರದವಾಯಿನ ಪ್ರಸಾದ ದೇವರ ಅನುಗ್ರಹ ಮಲ್ಪಾದ ಕೊರಡೆ ನಮ್ಮ ಕೊರಪುನಂಚನ ಸೇವೆ ಅವು ದೈವ ದೇವರನ ಸನ್ನಿಧಾನಡೆ ಕಿಂಚಿತ್ತಾದಿಪ್ಪು ಆ ಕಿಂಚಿತ್ ಸೇವೆಯನ್ನು ಕೂಡ ದೈವ ದೇವರ ಅನಂತವಾದ ಸ್ವೀಕಾರ ಮಲ್ತದೆ. ಮಲ್ಪುನಂಚಿನ ಸತ್ಕರ್ಮಾಚರಣದ ಸಂಪೂರ್ಣ ಫಲನೆ ಸಮಸ್ತ ಭಗವದ್ಭಕ್ತರಿಗಳ ಕೂಡ ದೇವರ ಅನುಗ್ರಹ ಮಲ್ಪಾದ ಕೊರಡು ಪಡೆದ ನಮ್ಮ ಪ್ರಾರಂಭ ಸಮಯದ ಭಕ್ತಿಪೂರ್ವಕವಾದ ಮಲ್ಪುನಂಚಿನ ಪ್ರಾರ್ಥನೆ ಮನಸೋಭೀಷ್ಟ ಪ್ರಾರ್ಥನಾಂ ಸಮರ್ಪಯಾಮಿ ಮೂಳುದಿಲ್ಲ ಫಲದಟ್ಟೆ ಎರಡು ಜನ ಸೇರಿದು ಅವಳದಿ ಮಾತೆ ಲಕ್ಷತೆ ಪಾಡ್ಲ ಹಣ್ಣು ಕಾಯ್ದ ಹರಿವಾಣ ಪಾಡ್ದೊಂಜಿ ನಮಸ್ಕಾರ. ಸರ್ವೇಭ್ಯೋ ದೇವೇಭ್ಯೋ ನಮಃ. ಸರ್ವೇ ತೀರ್ಥಾಃ ಸನ್ನಿಧಾ ಸಂತೋ ಶ್ರೀಗಂಗೆ ಶ್ರೀವಾಗೆ ರತಿತಕ್ಷಯೋರಾವಣೀಮಹೇ ಗಾತುಂ ಯಜ್ಞಾಯ ಗಾತುಂ ಯಜ್ಞಮದೇ ದೇವೇ ಸ್ವಸ್ತಿರಸ್ತು ನಃ ಸ್ವಸ್ತಿರ್ಮಾನುಷೇಭ್ಯಃ ಊರ್ಧ್ವಂ ಜಿಗಾತವೇ ಶಜಂ आगरे सर्वदेवानां धूपोऽयं प्रतिष्ठां निवेदयामि प्राणाय स्वापानाय स्वाव्यानाय स्वाप्राणाय स्वासनाय स्वाब्रह्मणे स्वादेवदेवानं समर्पयामि समर्पयामि सर्वोपचारपूजा समर्पयामि कलशस्यार्घ्ये विष्णुः। गजकर्णिका नमः लंबोदरा नमः विकटा नमः विघ्ननाशिन्ये नमः गणाध्यक्षा नमः पूर्वाण्डे गणाध्यक्षा नमः बालचन्द्रवे नमः कुमारगवरे नमः ध्यायामि ध्यानमर्पयामि आवाहनं समर्पयामि वाद्योपाद्यं समर्पयामि उपवीतं समर्पयामि छत्रचामरात्यादि समस्तः सर्वराजं सर्वमङ्गलमाङ्गल्ये शिवे सर्वार्थसाधके शरण्ये त्र्यम्बके देवी नारायणे नमोऽस्तुते। आदित्यादि सोमदाय नमः गुरुवे नमः कृष्णाय गणेश्वराय नमः रावे नमः ಕೈದಿ ನವಗ್ರಹ ದೇವರ ಪ್ರಾರ್ಥನೆ ಮುಂದುವಲ್ಲೆ ದಯಾಕಿರಣ ಕೈದಿ ಈ ಭೂಮಂಡಲದ ಆದಿತ್ಯಾದಿ ನವಗ್ರಹ ದೇವರ ಅನುಗ್ರಹ ಬೋಡು. ಆದಿತ್ಯ ಸೋಮ ಅಂಗಾರಕ ಬುಧ ಗುರು ಶುಕ್ರ ಶನಿ ರಾಹು ಕೇತು ಮಿತ್ರರು 9 ಗ್ರಹಗಳು. ದಯಾಕಿರಣಗ ಒಂಜಿ ಕುಜ ರಾಹು ರಾಹು ಬೃಹಸ್ಪತಿ ಶುಕ್ರ ಆದಿತ್ಯ ಸಂಧಿ ಶಾಂತಿ ಬೋಡು. ಅಪಗ ಏಪಡ ನನಗೆ 2 ಗ್ರಹಕ್ಕೆ ಓಡಾದ ಮಂಡುಣ ಕ್ರಮ ಇದ್ದಿ. ದಯಾಕಿರಣಗಪ್ಪ ಆ 9 ಗ್ರಹಗಳು ಒಟ್ಟಿಗೆ ಉಪ್ಪುಣು ಐಕ್ಯಪಡಾದೆ 9 ಗ್ರಹಗಳು ಸೇರ್ಸಾದ ನವಗ್ರಹ ದೇವರ ಶಾಂತಿ ಇದು ಬಂದಿದೆ. ಅತ್ಯಂತ ದೊಡ್ಡ ಮಧ್ಯ ಭಾಗಗಳು ಸೂರ್ಯ ಕೈತಲ್ ಕೂಡ ಮಾತ ದೇವ ದೇವರ ಸನ್ನಿಧಾನಡು ವಿಶೇಷವಾದಂತಹ ಸನ್ನಿಧಾನಡು ವಾಸ್ತು ಪೂಜೆ ಮಾಡ್ತೇವೆ. ಐಕೆ ಸುತ್ತಲ ಬಲಿ ಮಾಡದೆ ವಾಸ್ತು ಸೂತ್ರ ಮಲ್ಪಡು ದಯ ಮಲ್ಪಡು ಮಾಟ ಮಂತ್ರ ಪಿತ್ರಾದೋಷ ವಾಗ್ದೋಷ ದಯಾಪನ್ನಡ ದೈವ ದೇವರಿಗೆ ಬಳಸುವಂತ ಸಮಯಡು ಅಲ್ಪ ಬೇತೆ ಬೇತೆ ರೀತಿಯಾದ ಗಣಕಲು ಬತ್ತ ಅಲ್ಪ ತೊಂದರೆ ಬರ ಬಲ್ಲಿ ಉದ್ದೇಶದ ಅವರ ಐಕು ಬೋಡಾದ ಪಡೆದ್ರೋಟು ದರ್ಭದ ಬಲ್ಲೆ ನೂಲಗುಂಡೆ ಇತ್ಯಾದಿ ಮಾತ ಕಟ್ಟನಾಡಿಗೆ ಸಂಪೂರ್ಣವಾದ 12 ವರ್ಷ ಸೂತ್ರ ಆದಳು. ಅಪಗ ದಾಯಮನ್ ಪಡ್ಕೊಂಡಾಗ ಈ ಪ್ರತಿಯೊಂದು ಕೂಡ ಜಪಣ್ಣಾಗ ಈ ನಮ್ಮ ದೊಡ್ಡ ಕಟ್ಟಡ ನಿರ್ಮಾಣ ಮಾಡ್ಕೊಂಡಾಗ ಪ್ರತಿಯೊಂದು ಕೂಡ ಬೋರ್ಡ್ ಬೋರ್ಡ್ ಕರ್ಕೊಂಡು ಹಾಕದು ನಮ್ಮದೇ ಬೊಕ್ಕೆ ಜಪಣ್ಣಾಗ ಅಡಿತು ಕೂಡ ಕೆಲವು ಜೀವರಾಶಿಗೆ ಪೆಟ್ಟ ಆದುಕೊಂಡು ಬೊಕ್ಕೆ ಜಪಣ್ಣಾಗ ಕೆಲವು ಒಲ್ಪೊಡ್ಪಡದ ಕಲ್ಲು ಕಾಣ್ಕೊಂಡು ಒಲ್ಪೊಡ್ಪಡದ ಮರ ಕಾಣ್ಕೊಂಡು ನಾನಾ ರೀತಿಯಾದ ಬಾಕಿಲ್ ನಮ್ಮ ಕಾಣ್ಕೊಂಡು ಆಂಡ ಎಂಚಿನ ದೋಷ ಕುರಿತು ನಂಗೆ ಗೊತ್ತುಂಡ ಪೊಯ್ಯೆ ಕಾಣ್ಕೊಂಡು ಒಲ್ಪೊಡ ಟೈಲ್ಸ್ ಕಾಣ್ಕೊಂಡು ಒಲ್ಪಡದ ಎಂಚಿನ ದೋಷ ನಂಗೆ ಗೊತ್ತುಂಡ ಎಂಚಿ ಐಕೆ ಬೋರ್ಡ್ ಆದ ಸರ್ವ ರೀತಿಯಾದ ಪ್ರಾಯಶ್ಚಿತ್ತ ಬೋರ್ಡ್ ಆದ ವಾಸ್ತು ಪೂಜೆ ರಾಕ್ಷ ಕ್ಷೇತ್ರಪಾಲ ಪೂಜೆ ಇತ್ಯಾದಿ ಮಾತುಗಳಪ್ಪ ಅದು ಕೊಡ್ದು ಎಲ್ಲಿ ಕಾಣದ ಕೊಡ್ತು ಶ್ರೀ ಪುಣ್ಯ ಪಂಚಕ ಪುರಸ್ಕರವ ಸರಸ್ವತಿಗೆ ಬಂದೊಂದು ವಿಘ್ನ ನಿವಾರಕ ವಿಘ್ನೇಶ್ವರ ದೇವರ ಪೂಜೆ ಪಕ್ಕ ವಿಶೇಷವಾದ ಭಂಡಾರದ ಪ್ರವೇಶೋತ್ಸವ ಮಾಡ್ಕೊಂಡು ಸಂಕಲ್ಪ ಒಂದು ಪ್ರಕಾರವಾದ ಅಣ್ಣ ಶುಭ ಸುಮುಹೂರ್ತಡು ಸುಮೂರ್ತ ರೀತಿಯಲ್ಲಿ ದೇವರ ಪ್ರವೇಶ ಕಾಲಡು ಸುಮೂರ್ತ ಮಲ್ಪಾದ ಗುರುಡು ದೇವರ ಪ್ರಾರ್ಥನೆ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ವಿಘ್ನ ಗುರುಮೇ ದೇವ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ಅವಿಘ್ನ ಗುರುಮೇ ದೇವ ನಿರ್ವಾಣಲೆ ಅವಿಘ್ನ ಗುರುಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಮಹಾಗಣಪ್ರಾರ್ಥನಂ ಸಮರ್ಪಯಾಮಿ. ಕೂಡ ತಿದ್ದುಕೊಳ್ಳೆ ಅಕ್ಷತಾಂ ಸಮರ್ಪಯಾಮಿ ಒಂದರಿದ ತೊಲ್ಲೆ ಶ್ರೀ ಗುರುಭ್ಯೋ ನಮಃ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ दर्शनादेवाशङ्कस्य किं पुनः स्पर्शेन विलयायाते पापानि सूर्योदयता तं शङ्कं करे दृष्टं त्राणेन वैष्णवात्मापयानीं गोविन्द तस्मै पुण्यानदं पुण्यः प्रवृत्यान गन्धं समर्पयामि आकाशात्मने पुष्पं समर्पयामि वायुवात्मने धूपमाग्रापयामि आगमार्थं दीपं दर्शयामि अमृतात्मने नैवेद्यं समर्पयामि पञ्चोपचार पूजां समर्पयामि. प्रसादं देहि यमानस्य मुकुट तित्तद पडले प्रसादं देहि नमस्कारं समर्पयामि नमस्कारं तोल्ले नमस्कारं समर्पयामि. पापोषं पापोषे महागणाधिपतेरोपः मुಡಿ ಒಂದು ಮುಡಿ ಒಂದು ಪಾಠ ಕೊಡು. ಶ್ರೀ ಕುಕ್ಷೋದರೋ ಸಾಗರ ಸಪ್ತದೀಪಾವಸುಂದರ ಋಗ್ವೇದ ಯಜುರ್ವೇದ ಸಾಮವೇದ ತರ್ವಣಃ ಅಂಗಚ್ಚಾದವಿದಾತರೋ ಖಲು ಅಸ್ಯ ಸಂಪದಾಮಾಶ್ರಿತಃ ಪುಷ್ಪೇತಾಃ ಪುಷ್ಟೇತಾಃ ಗಾಯತ್ರಿ ಸಾವಿತ್ರಿ ಪರಮಾತ್ಮನೇ ನಮಃ. ಒಂದು ಪೂಜೆ ಒರಿ ಅಕ್ಷರ ಭ್ಯೋ ನಮಃ ಗರುಡಾಯ ನಮಃ ಓಂ ದುರ್ಗಾಯ ನಮಃ ಸರಸ್ವತೇ ನಮಃ ಮಾಯ ನಮಃ ಜ್ಞಾನಾಯ ನಮಃ ವೈರಾಗ್ಯಾಯ ನಮಃ ಈಶ್ವರೀಯ ನಮಃ ಅಧರ್ಮಾಯ ನಮಃ ಅಜ್ಞಾನಾಯ ನಮಃ ವೈರಾಗ್ಯ. ಲಕ್ಷ್ಮೀ ಓಂ ಸವಿತ್ರೇ ನಮಃ ಜಯಾಯ ನಮಃ ರುದ್ರಾಯ ನಮಃ ಶಿಖಿನ್ಯೇ ನಮಃ ಓಂ ಪರ್ಜನ್ಯೇ ನಮಃ ಓಂ ಜಯಂತಾಯ ನಮಃ ಓಂ ಇಂದ್ರಾಯ ನಮಃ ಓಂ ಸೂರ್ಯಾಯ ನಮಃ ಓಂ ಸತ್ಯಾಯ ನಮಃ ಓಂ ದೃಶಾಯ ನಮಃ ಅಂತರಿಕ್ಷಾಯ ನಮಃ ವಾಯುವೇ ನಮಃ ಓಂ ಭೂಷ್ಣೇ ನಮಃ ವಿತದಾಯ ನಮಃ ಓಂ ಗ್ರಹರಕ್ಷಕಾಯ ನಮಃ ಓಂ ಯಮಾಯ ನಮಃ ಓಂ ಗಂಧರ್ವಾಯ ನಮಃ ಓಂ ಭೃಂಗರಾಜಾಯ ನಮಃ ಓಂ ಮೃಗಾಯ ನಮಃ ಓಂ ಪಿತೃಭ್ಯೋ ನಮಃ ಓಂ ದೌರಿಕಾಯ ನಮಃ. ಓಂ ಹ್ರೀಂ ಪರಸ್ಪರ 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 ಘೋರ ಘೋರ ಪರಸ್ಪರ ಘೋರ ಘೋರ ತರತನ ಘೋರ ಜಡ ಜಡ ಪ್ರಜಡ ಮಂಡಳ ಘಾತ ಸ್ವಾಹಾ ಘೋರ ರುದ್ರಾಯ ನಮಃ. ಗಣಪತಿಗಂ ಹವಾಮಹೇ ಕವಿಂ ನಮಃ. एतस्य राज्यमादत्ते यो राजा राज्यो वासो मे अयजते देवस्वामेतानि हवेगुंषि भवन्ते एतावं तो वै देवानागुं समाहत एवास्मै सवान् प्रयच्छन्ति तयेनं वनस्सवन्ते राज्याय देवसो राजा भवते बहुग्वै वक्वश्वाजे बह्वजा विकायै बहुव्रीहिवायै बहुमाशरायै बहुरण्यायै बहुस्तिकायै बहुदासपौरुषायै रैवत्यै ओषायै राजाधिराजाय प्रसक्य साधिने नमो वयम् श्रद्धां मेधां यशः प्रज्ञां विद्यां बुद्धिं श्रियं बलं आयुष्यं तेजः आरोग्यं देहि मे हव्यवाहन श्री रक्षोहाग्निदेवरवादारविन्दಕ್ಕೆ ಗೋವಿಂದ ಗೋವಿಂದ. ಹೋಮ ಮಾತಾಡಲ್ಲ ಉಂಟು ಸುತ್ತುವ ತಡ್ಡ ಕೈ. ತುಳಸಿ ತಕ್ಕೊಂಡು ನಿಮಗೆ ಮಗಳಿಗೆ ಕೊಡಿ. ಎರಡು ಅಕ್ಷರ ತಕ್ಕೊಳ್ಳಿದ್ದಾರೆ ನಮ್ಮ ಮೂರು ಜನ ಕೂಡ ಅಕ್ಷರ ತಕ್ಕೊಂಡು ಯಜ್ಞ ಮಾಡಿ ತುಳಸಿ ಪ್ರಸಾದಾಂ ದೇಹಿ ಅಡ್ಡಬೇಕು. ಿ. ಯಜಮಾನಸ್ಯ ವಾಹನಸ್ಯ ಗುಳಿಗಜ್ಜ ಕೊರಗಜ್ಜ ಸೇವಾ ಸಮಿತಿ ವತಿಯಿಂದ ಶ್ರೀ ಭಂಡಾರದ ಇಲ್ಲದ ಪ್ರವೇಶೋತ್ಸವದ ಸುಸಂದರ್ಭ. ಈ ಸಂದರ್ಭದ ತೊಟ್ಟು ಈ ಒಂಜಿ ವಾಸ್ತು ಪೂಜೆ, ರಾಕ್ಷೋಗ್ರಾಮ, ಕ್ಷೇತ್ರಪಾಲ ಪೂಜೆ, ಅಷ್ಟದಿಕ್ಪಾಲಕ ಬಲಿ ಇತ್ಯಾದಿ ಮಾತ ದೇವರ ಸಂಧಾನಡು ಈ ಕಾರ್ಯಕ್ರಮ ಬನ್ಪುಡು ಬಂಬಿತ್ತನ ಈ ಕೊರಗಜ್ಜ ಗುಡಿಗಜ್ಜ ಸೇವಾ ಸಮಿತಿದ ಒಂಜಿ ಅಕ್ಲಕ್ಲ ಮನಸ್ಸದ ಒಂಜಿ ಇಷ್ಟಾರ್ಥಮ ದೇವ ನೆರವೇರಿಸಪಡು ಅಂಚದವರು ಅಂತೇಳ್ಬಿಟ್ಟು ಶಿಥಿಲಾವಸ್ಥೆಲಿತ್ತಿನ ದುಂಬದ ಕಟ್ಟಡ ಮಾತ ಐಕಬೋಡಾದ ನೂತನವಾದಂಥ ಕಟ್ಟಡ ನಿರ್ಮಾಣ ಮಾಡ್ತದೆ. ಆ ದೇವರನ್ನ ಭಂಡಾರದ ಪ್ರವೇಶೋತ್ಸವ ಮಲ್ಪಡುವ ಸಂದರ್ಭಡು ವಾಸ್ತು ಪೂಜೆ ರಾಕ್ಷಸ ಮಾತು ಮಲ್ಪಡು ಪಣ ನಿಕ್ಲು ನಿಕ್ಲು ಪಂತಾರೆ. ಅವ ರೀತಿಯಾದ ದೇವರ ಸಂಧಾನಡೆ ಜ್ಯೋತಿಷಂ ಶಾಸ್ತ್ರಾಣಂ ಪ್ರತ್ಯಕ್ಷಂ ದರ್ಶನ ಜ್ಯೋತಿ ಬಣ್ಣಾಡ ಬೆಳಕು ಶಾಸ್ತ್ರ ಬಣ್ಣಾಡ ಇದು ಎದುರು ಇದು ಬಂಪಡೆಗೂ ಶಾಸ್ತ್ರ ಬಣ್ತೇವೆ. ಅವ ರೀತಿಯಾದ ಜ್ಯೋತಿಷ್ ಪ್ರಕಾರವಾದ ತಿರುಪಾದಿ ಗುರು ಪ್ರಕಾರವಾದ ಈ ಕಾರ್ಯಕ್ರಮ ಅಂತ ಪರಿಪೂರ್ಣವಾದ ಮಲ್ಪಾರೆ. ಅಪಗಿಜ ಬಣ್ಣಾಣಿಗೆ ತೊಟ್ಟು ವಿಶೇಷವಾದಂಥದ್ದು ಬಣ್ಣಾಣಗ ಬೇರೆ ರೀತಿಯಾದಂಥ ದೇವಸ್ಥಾನ ಮೂಡು ಅಂತೆ ಜಾಗಿಡ ಪಿರವಂತ ಬೋಯರ ಅನಾನುಕೂಲ ಸ್ಥಿತಿ ಉಂಟು. ಅಂಚಾದವರ ತೊಟ್ಟು ಬಲಿ ಮೂಡು ಕ್ಷೇತ್ರಪಾಲದ ವಿಶೇಷವಾದಂಥ ವಾಸ್ತು ಬ್ರಹ್ಮಂಡಲದ ಮಧ್ಯೆ ನಮ್ಮ ತೊಟ್ಟು ಬಲಿಬಾರದಂದೆ ಬೊಕ್ಕ ಇತ್ತ ಕ್ಷೇತ್ರಪಾಲ ಪೂಜೆ ಇತ್ತ ಅಳಪರುಳ್ಳ ಅಂಚದವರ ಮಲ್ಪ ಸೇವಿಡದವರ ದೇವರ ಸಂತೋಷವಾದ ಸ್ವೀಕಾರ ಬಂತೋಡು ಎಲ್ಲ ಅಪ್ಪಣಂತರ ಪ್ರವೇಶೋತ್ಸವವನ್ನು ಈ ಶ್ರೀ ವಿಘ್ನ ನಿವಾರಕ ವಿಘ್ನೇಶ್ವರ ದೇವರ ಪೂಜೆ ಅಂಚದವರ ಪ್ರವೇಶ ಕಾಲವನ್ನು ಸುಮುಹೂರ್ತ ಮಲ್ಪಾದ ಕೊಡ್ದು ಹೆಚ್ಚಿನ ಜನಸಂಖ್ಯೆ ಬತ್ತ ಭಕ್ತಾಭಿಮಾನ ಬತ್ ಸೇರಿದೆ ಆ ಕಾರ್ಯಗಳು ಹೊರ ನಡಪಾದ ಕೊಡ್ದು ಕೊರಗಜ್ಜ ಗುಳಿಗಜ್ಜ ಸೇವಾ ಸಮಿತಿದ ಆ ಗೌರವಾಧ್ಯಕ್ಷರು ಅಧ್ಯಕ್ಷರು ಸಾರ್ವಜನಿಕ ವತಿರದೆ ಮಹಿಳಾ ಮಂಡಲ ಯುವಕ ಮಂಡಲ ಸಾರ್ವಜನಿಕ ಭಕ್ತಾಭಿಮಾನಿ ವತಿರದೆ ಆಪಣಿಂದ ಕಾರ್ಯಕ್ರಮ ನಿರ್ವಿಘ್ನ ಬರ ನೆರವೇರಿಸ ಬರೋಡು ಬಂದ ನಮ್ಮ ಭಕ್ತಿ ಬರಬರ ಕೈ ಜೋಡಿಸ ಪ್ರಾರ್ಥನೆ. ಬ್ರಹ್ಮ ವಾತ್ ಬ್ರಹ್ಮ ಪ್ರಿಯತಾಂ ಬ್ರಹ್ಮ ವಿನಂತಿ ಮಂತೊಂದುಲ್ಲ ಐದು ಬೊಕ್ಕ ಅಲ್ಪ ಅನ್ನ ಸಂತರ್ಪಣೆ ನಡಪರಂಡು ಸಮಿತಿದ ಸದಸ್ಯರ ವಿನಂತಿ ಅಲ್ಪ ಅನ್ನಪ್ರಸಾದದ ಕೌಂಟರ್ ರೆಡಿ ಮಾಡಿ ವಿನಂತಿ ಮಂತೊಂದುಲ್ಲ ಸಾಲ್ಡ್ ತೋದು ದೇವರನ್ನ ಪ್ರಸಾದನ ಸ್ವೀಕಾರ ಮಾಡ್ಕೊಡ್ಬಂದದ್ದು ನಿಗಳ ವಿನಂತಿ ಮಂತೊಂದುಲ್ಲ. ಪ್ರಾರಂಭಕಾರರು ಶುಭ ಸುಮುಹೂರ್ತಡು ಶ್ರೀ ವಿಘ್ನ ನಿವಾರಕ ವಿಘ್ನೇಶ್ವರ ಮಹಾಗಣದೇವರನ್ನ ಪ್ರಾರಂಭ ಆಗ್ತದೆ. ಕಲಶಾದಿಗಳ ಮೂಲಕವಾದ ಭಂಡಾರದ ಪ್ರವೇಶೋತ್ಸವ ಮಲ್ಪೆರುಳ್ಳೆ ತಂದೆ ಬರ್ತಡು. ಈ ಸಂದರ್ಭಡು ಮಾತೆಲ್ಲೂ ಕೂಡ ಹೆಚ್ಚಿನ ಜನಸಂಖ್ಯೆ ಪಾಲು ಪಡೆದ ಭಕ್ತಾಭಿಮಾನಿಗಳು ದೇವರನ್ನ ಕೃಪೆಗೆ ಪಾತ್ರ ಆವಡನ್ನು ಪಡೆದೇ ಸಾರ್ವಜನಿಕ ಕ್ಷೇತ್ರದ ಈ ಕೊರಗಜ್ಜ ಗುಳಿಗಜ್ಜ ಸೇವಾ ಸಮಿತಿ ವತಿಯಿದೆ ಈ ಕೇಳೊಂದುಲ್ಲ. ಆ ಪ್ರಕಾರವಾದ ಒಟ್ಟು ಉಭಯ ಒಂಜಿ ಕಾರ್ಯಕ್ರಮದಾಗ ಸುರುಕು ಶ್ರೀ ಬಲ್ಪುಣ ತೊಡರನ್ನು ಗೊತ್ತಾದೆ ಕಾರ್ಯಕ್ರಮ ಚಾಲನೆ ಕೊರ್ಪಣವು ವಾಡಿಕೆ. ಅದೇ ರೀತಿಯಾದಂತಹ ದೇವರ ಸಂಧಾನಡು ದಾಯಕನಗ ನಮ್ಮ ಪೂಜೆ ಮಲ್ಪವನಕಲ್ ನಿಕ್ಲು ಮಲ್ಪುನಕಲ್ ಎಂಕ್ಲು ನಮ್ಮ ಮಧ್ಯಭಾಗಡು ಪುಂಡು ಪೂಜೆ ಪುನಸ್ಕಾರಾದಿ ಮಂತ್ರಕ್ಕೆ ಸಾಕ್ಷಿ ಒಪ್ಪುಂಡು ದೀಪ. ಆ ದೀಪನು ಪ್ರಥಮತವಾದ ಪ್ರಜ್ವಲಮಂತೊಂದು ಶ್ರೀ ವಿಘ್ನ ನಿವಾರಕ ವಿಘ್ನೇಶ ದೇವರ ಅನುಗ್ರಹ ಪ್ರಸಾದ ಪಡೆಯುವ ಗುರುವೇ ಬ್ರಹ್ಮ ಗುರುವೇ ವಿಷ್ಣು ಗುರುದೇವ ಮಹೇಶ್ವರ ಪನದ ಗುರು ಹಿರಣ್ಣಮ ಪ್ರಾರ್ಥಮಂತೊಂದು ಗ್ರಾಮದ ಅಧಿಪತ್ಯಾರಂತ ಸೋಮೇಶ್ವರದ ಸೋಮನಾಥೇಶ್ವರ ದೇವರ ದಿವ್ಯ ಚರಣಾರವಿಂದರು ಪ್ರಾರ್ಥಮಂತೊಂದು ಅಲ್ಪಪ್ಪಿ ಪರಿವಾರ ದೇವರಾದ ಮಹಾಪ್ರದೇವರ ಪರಶುರಾಮ ಗೋಪಾಲಕೃಷ್ಣ ಮಹಾವಿಷ್ಣು ರಕ್ತೇಶ್ವರ ಪಂಚವರಿಗೆ ರಾಜರಾಜೇಶ್ವರ ಕಲ್ಲುಂಟೆ ಕಲ್ಕುಡ ಕೊಟ್ಟಿಜಾತ ನಾಗದೇವರನ್ನು ಕೂಡ ಮನಸ್ಪೂರ್ವಕವಾದ ಪ್ರಾರ್ಥನೆ ಅಂತ ಒಂದು ಮೂಳು ಕೊರಗಜ್ಜ ಗುಳಿಗಜ್ಜ ಕೈತಲ್ಲು ಪಂತರ ಮಾತ ಸತ್ಯಗಳು ಕೂಡ ಮನಸ್ಪೂರ್ವಕವಾದ ಪ್ರಾರ್ಥನೆ ಅಂತ ಒಂದು ಈಡಿತನೊಟ್ಟು ವಿಶೇಷವಾದಂಥ ಮೂಳು ಪಂಜಂದಾಯ ದೈವದೇವರನ್ನು ಕೂಡ ಪ್ರಾರ್ಥನೆ ಅಂತ ಒಂದು ಈಡಿತನೊಟ್ಟು ಶ್ರೀ ವಿಘ್ನೇಶ್ವರ ದೇವರ ಪ್ರಸಾದ ಪಡೆದುಕೊಂಡ ಸಂಕಲ್ಪವತಿ ಪ್ರಕಾರವಾದ ಓಯುವಂಜಿ ಕಾರ್ಯಕ್ರಮದಂಕೆ ಪುಣ್ಯ ಪಂಚಕ ಪುರಸ್ಕರವಾದ ಸರಶುದ್ಧೀಕರಣ ಪಡಾಪನು ಐಕ್ಯಬೋರ್ಡಾದ ಈ ಗೋಮೂತ್ರ ಗೋಮಯ ಹಾಲು ಮೊಸರು ತುಪ್ಪ ಪಂಚಕ ಶುದ್ಧೀಕರಣ ಪಡ್ತೇವೆ. ಆ ಪಂಚಾಮೃತಕ್ಕೂ ಬೇತೆ ವ್ಯತ್ಯಾಸ ಉಂಟು. ಐಕ ದೊಡ್ಡನ ಇಲ್ಲ ಸಕ್ಕರಲ್ಲ ಇದಕ್ಕೆ ಗೋಮೂತ್ರ ಗೋಮಯ ಇಲ್ಲ ಅಂಚದವರ ಪುಣ್ಯ ಪಂಚಕ ಪುರಸ್ಕರವಾದ ಸರಶುದ್ಧೀಕರಣ ಅಂತಂದು ಕೋಡ ದಿನಟು ವಾಸ್ತು ರಾಕ್ಷೋಗ್ನ ಕ್ಷೇತ್ರಪಾಲ ಪೂಜೆ ಅಷ್ಟದಿಕ್ಪಾಲಕ ಬಲಿ ಇತ್ಯಾದಿ ಮಾತ್ರ ನಡಪಾದ ಕೊಡ್ದು ಈ ಕಟ್ಟಡ ಮಾತ್ರ ಸೂತ್ರ ಮಾತ್ರ ಆತಂದ್ರೆ ಅಂಚದವರಿಂದ ರೊಟ್ಟು ಒಂತೆ ಬರ್ತುಡು ಪ್ರವೇಶೋತ್ಸವ ಮಲ್ಪನುಳ್ಳ ಗಣಪತಿ ಹೋಮ ಅಂತದೆ. ಅಂಚದವರಿಂದ ರೊಟ್ಟು ಮಲ್ಪಾವ ಸೇವಡದವರ ಆ ದೇವರ ಸಂತೋಷವ ಸ್ವೀಕಾರ ಅಂತ ನೋಡು ಜಾಯರಣಗ ದೈವ ದೇವರಿಗೆ ಏಪಲ ಕೂಡ ಮಾಯಾ ಸ್ವರೂಪಿ ದಾಯಕರಣಗ ಒಂಜಿ ವೆಡ್ಡೆ ವ್ಯಕ್ತಿನೇ ಹೂವಾಟ ಪೋದುವಲ್ಲ ಅಂತ ನನಗ ನಮ್ಮಲ್ಲಿ ಎತ್ತೊಂದು ಹೋಗ್ಕೊಂಡು ಆಯ ಎಡ್ಡೆ ಇಂಚಿ ವ್ಯಕ್ತಿ ನನಗ ಈ ಬರ್ಪುಣ್ಣ ಬಡ್ಸ್ಕೊಂಡು ಬೇರೆ. ಅದೇ ರೀತಿ ಆದ ದೇವರ ಸಂಧಾನಡು ಕೂಡ ಬತ್ತದ ಪಾಲು ಪಡೆಯಲ್ಲ ಯೋಗ ಭಾಗ್ಯ ಭಗವಂತರ ಪ್ರಸಾದ ಬೋಡೆ ಬೋಡ ಅವನು ಅಂಚದವರ ತೊಟ್ಟು ಗುರುಗಣ ದೇವರ ಮುಖೇನವಾದ ಈ ಕಾರ್ಯಕ್ರಮ ಕೊಡಕೊಂಡ ಉದ್ದೇಶದವರ ವಿಶೇಷವಾದಂಥ ಸಸನ್ನಾನಡು ಅಲ್ಪ ಗುರುದೇವರ ಮಂಡಲ ಕಲಶ ಮಂಡಲಾದಿಗಳನ್ನು ಗಣಪದೇವರ ಹೋಮದ ಹವರ ಮಂಡಲ ರಚನೆ ಮಂತೊಂದು ತನ್ಮೂಲಕವಾದ ಅಗ್ನಿಪದ ಮಂತದೆ. ಅಗ್ನಿ ಮೂಲಕವಾದ ವಿಘ್ನೇಶ್ವರ ದೇವರಿಗೆ ಆ ಕಡುಗು ಮೋದಕ ಅಷ್ಟದ್ರವ್ಯಾಸ ವಿಶೇಷವಾದಂಥದ್ದು ಪನ್ನಾಡ ಪಂಚಕಜ್ಜಾಯ ಮೋದಕ ಇತ್ಯಾದಿ ಮಾತ್ರ ಬಹಳ ವಿಶೇಷವಾದಂಥದ್ದು. ಅಂಚದವರ ದೊಟ್ಟು ವಿಶೇಷವಾದಂಥದ್ದು ಪನ್ನಾಡಕ ಈ ಅಷ್ಟದ್ರವ್ಯ ಆವತ್ತಿನ ಅಗ್ನಿ ಮಧ್ಯೆ ನಮ್ಮ ಕೊರತು ಆ ದೇವರನ್ನ ಸಂತೃಪ್ತಿ ಸಾಧಕರು ಪಡೆದೆ. ಅಂಚದವರ ದೊಟ್ಟು ಈ ಅಗ್ನಿ ಮಧ್ಯೆ ಕೊಂಡಂತಿರ ಸೇವನೆ ದೈವ ದೇವರೇ ಮಾಯ ಸ್ವರೂಪಿಯ ಬಲ. ಅಂಚದವರ ಆಗ್ನೇಯ ಭಾಗಡು ಅಗ್ನಿಮಂಟಪಡು ಶ್ರೀ ವಿಘ್ನೇಶ್ವರ ದೇವರು ಸನ್ನಿಹಿತರಾದ ನಮ್ಮ ಕೊರ್ಪಣ ಸೇವನೆ ದೇವರ ಸಂತೋಷವಾದ ಸ್ವೀಕಾರ ಅಂತ ನೋಡು. ದೇವರ ನಮ್ಮ ಕೊರಿಯಾನ ಪಡೆಯಲು ಸಾಧ್ಯ ಉಂಟಾ? ಖಂಡಿತವಾದ ಸಾಧ್ಯ ಇದೆ. ಯಾಕಂದ್ರೆ ಪೂರ್ವ ದೇವರೇ ಅತಿ ಬುದ್ಧಿಶಕ್ತಿ ನರ್ಮಾಣ ದೇವರ ನಮ್ಮ ಉಂಡು ಬಂದು ಕೊಡ್ತೇನೆ. ಅಂಚದವರ ತೊಟ್ಟು ದುಡಿ ಮುಕ್ಕ ತಿನ್ನು ಮಾಡುತ್ತೆ. ಅಂಚದವರ ತೊಟ್ಟು ದೇವರ ಸಂಧಾನ ನಮ್ಮ ಎಲ್ಲೂ ಕೂಡ ಪರಿಪೂರ್ಣ ಇರತ್ತೆ. ಅಂಚದವರ ಪ್ರೀತಿಪೂರ್ವಕ ಲೆಪ್ಪ ಕೊಡ್ದು ಕಾರ್ಯಕ್ಕೆ ಮಲ್ಪ ಅಂದುಳ್ಳಾರೆ. ಅಂಚದವರ ಮಲ್ಪ ಸೇವರ ದೇವರ ಸಂತೋಷವಾದ ಸ್ವೀಕಾರ ನೋಡು ಧನ ಕನಕ ಪಶು ವಸ್ತು ವಾಹನಾದಿ ಸಕಲ ಸೌಭಾಗ್ಯಲ್ಲ ದೇವರ ಅನುಗ್ರಹಿಸಿ ಕೊಡುದು. ಇತ್ತೆ ವಿಘ್ನೇಶ್ವರ ದೇವರ ಆ ದೇವರ ಸಂಧಾನ ಭಟ್ರವರ ಬಹಿದಾರ ದೇವರನ್ನು ತೋರಿ ಫಲ ಪಣ್ಣಾಡಗ ಸಾಧ್ಯವಾದಂತಹದ್ದು. ದಯಕ್ಕೆ ನಮ್ಮ ತೊಟ್ಟು ಬಡವಾಪಣು ಬಾಜಲ್ಲಾಪಣು ಉಡಲ ಸಂಕಟಾಪಣು ತರಬೇನಾಪಣು ನಾನಾ ರೀತಿಯ ನಂಗೆ ಗೊತ್ತುಜಿ ದಯಕ್ಕೆ ತೋಯಲು ಸಾಧ್ಯ ಇಜ್ಜಿ. ಅಭಿರೀತಿಯಾರಂದ ಪಣ್ಣಾಣಗ ದೀಪ ಹೊತ್ತಾದ ಆತಂದೆ ಸಾಧಾರಣವಾದ 8 ಗಂಟೆ ಮುಟ್ಟ ಪೊತ್ತುನ್ಕೆ ನಡಗ ನಂಗೆ ಸರಿಯಾದ ಉತ್ತರ ಉಂಡ ಇಜ್ಜಿ. ದಯಕ್ಕೆ ನನಗ ನಿಖಲ್ ಪ್ರಶ್ನೆ ಮಾಡಲು ಸಾಧ್ಯ ಉಂಟು. ಅವಾಗ ಎಣ್ಣೆ ಮುಗಿನೇಟ ಪೊತ್ತು ಪಡದು ಖಂಡಿತವಾದ ದೀಪದ ಬತ್ತಿದ ಗರ್ಕದ ಬರಲು ಸಾಧ್ಯ ಉಂಟು. ಎಣ್ಣೆಡು ತೊಂದರೆ ಬರಲು ಸಾಧ್ಯ ಉಂಟು. ಅವಾಗ ಗಾಳಿಡ ತೊಂದರೆ ಬರಲು ಸಾಧ್ಯ ಉಂಟು. ನಮ್ಮ ಹಣೆವರನ್ನು ಓಡಿ ಮುಟ್ಟನ್ನು ಪಡೆದು ಗೊತ್ತುಂಡ ಇಜ್ಜಿ. ಅವೇ ರೀತಿ ಆದಂತ ನನಗ ಇಡೀ ಲೋಕಕ್ಕೆ ಬತ್ತನಿಗೆ ಕೊರೋನಾ ಮಹಾಮಾರಿ ಪಂಪನು ಸಾಕ್ಷಿ. ದಯಕ್ಕೆ ನನಗ ಗೋಡೆದ ಬರೆಟ ಬಿಜಿನಿ ಹೋಗದೆ ಒಪ್ಕೊಂಡು ಆ ಒಂಜಿ ಅರಿಯ ಸಕ್ಕರೆನ ಬೊಕ್ಕ ಪತೊಂದು ಹೋಗ್ಕೊಂಡು ಅಪಗ ಆ ತೊಟ್ಟಿನ ದತ್ತ ಬೊಕ್ಕೊಂದು ಈ ದೀಪ ಆ ಗೋಡೆದ ಬರಟೆ ಮಣ್ಣು ಜಾಸ್ತಿ ಒಕ್ಕದು ಪಾಟ್ನಾಳಗೆ ಇಂಚಿನ ಹಾಕೊಂಡು ಒಂತೆ ಮರ್ದ ಇಂಚಿನ ಅನ್ನ ಮೈತ್ರೋಟು ಪಾಳದು ಒಟ್ಟು ಈ ರೀತಿ ಅಪಗ ಅಲ್ಪ ಸಹಿತ ಹೋಗ್ಬಿಡು. ಈ ರೀತಿ ಆರಂಭ ಸ್ಥಿತಿಗತಿ ವಿಪರೀತ ಬುದ್ಧಿ ವಿನಾಶ ಕಾಲೇ ಬಂದಿದೆ. ಅಂಚದವರ ದೈವದೇವರು ಲೇಪಲೆ ಕೂಡ ಲಪ್ಪಿದಂಗೆ ಅಸಾಧ್ಯವಾದಂತಹದ್ದು. ಅಂಚದವರ ದೊಟ್ಟು ನಮ್ಮ ತರತಗ್ಗಾದೆ ಈ ಸೇವಾ ಸಮಿತಿ ಒತ್ತಿರದೆ ಮಾತೆಲ್ಲ ಕೂಡ ಪಾಲ್ಪಡದೆ ಕಾರ್ಯಕ್ರಮ ಪೊರ್ಲು ಮಲ್ಪಾದ ಕೊಡ್ದು ಪ್ರವೇಶೋತ್ಸವ ಹೊರಲುಡೆ ನೆರವಿದ್ದ ನೆರವೇರಿಸಾಕೊಡ್ದು ವರ್ಷಾವಧಿ ಆಪಣಂತರ ದೇವರ ಸಂಧಾನಡು ಈ ಗಣಪತಿ ಹೋಮ ವಿಶೇಷವಾದಂಥ ಸತ್ಯನಾರಾಯಣ ದೇವರ ಪೂಜೆ ವಿಶೇಷವಾದಂಥ ನಣಗ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಜೋಕಲ ಮಾತೆಯರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂಚದವರ ಕೊರಗಜ್ಜ ದೈವ ದೇವರ ಸಾನ್ನಿಧ್ಯವನ್ನು ಕೂಡ ವಿಶೇಷವಾದಂಥ ಕೋಲೋತ್ಸವವನ್ನು ಮಾತ ನಿರ್ವಿಘ್ನ ಪೂರ್ವಕ ನೆರವೇರಿಸಾಕೊಡ್ದು ಧನ ಕನಕ ಪಶು ವಸ್ತು ವಾಹನಾದಿ ಸಕಲ ಸೌಭಾಗ್ಯಲ್ಲ ಅನುಗ್ರಹಿತ ಕೊರಡು ಪಡೆದೆ ಆರಂಭ ಕಾರಣ ಪ್ರಾರ್ಥನೆ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರೋವಿಘ್ನ ಗುರುಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಮಹಾಗಣಪತಿ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಯೋಗೀನಾಮ್ಯಾಜಮಾನಸ್ಯ ಧರ್ಮಪತ್ನ್ಯಾನಾಂ ಭಾರ್ಯಾಯ ಸಮಾನಸ್ಯ ಮಾಲತೀನಾಮ್ಯಾಸಮಾನಸ್ಯ ಸರ್ವಾರಿಷ್ಟಾಶಾಂದ್ರದೋಷಕಲೈಪರ್ಯಾಪ್ತಮಾನಸ್ಯ ನಕ್ಷತ್ರಃ रोहिणी नक्षत्रमानस्य वृषभराशोजानस्य नक्षत्राद्वारमानस्य अपमृत्यो कालमृत्यो घोरमृत्यो क्षुद्रदोष विषभयाग्निभय चौरभय समस्तभय निवारद्वारमानस्य द्वारमानस्य नक्षत्र ज्येष्ठा नक्षत्रमानस्य वृश्चिकराशोजालस्य नक्षत्राद्वार्धमानस्य विद्याबुद्ध्याैरारोग्ये दत्तं धनकनकाभिशोभत्वानादि सकलसौभाग्यवतो लक्ष्मी कृपाकटाक्षनुग्रह प्राप्तमानस्याहं नक्षत्राद्वार्धमानस्य विद्याबुद्धि चन्द्रबलं धाराबलं द्वयोर्मायिरारोग्ये दत्तमानस्याः ऐश्वर्यावृद्धत्तमानस्याहं शुभाकाले शमानस्याहं पौर्णमास्यां तु शुभायां शुभप्रदमानस्याः कन्यामासा शुभावार शुभानक्षत्रः चन्द्रवासरिक्तायां शुभायां शुभानस्याः पूर्वापादनक्षत्रमानस्य कुम्भाराशोजालस्याः शुभाकालमानस्य श्रीविघ्ननिवारक विघ्नेश्वर प्रसादं सुप्रीता सुप्रसन्न वरदो भवतां ॐ केशवाय स्वः माधवाय स्वचिदानन्द गोविन्दाय नमः वामनाय नमः ज्येष्ठाय नमः श्रेष्ठावजातेभ्यो नमः इदरे बोले केशवाय स्व माधवाय स्वतानन्दां गोविन्दाय नमः नारायणाय स्वं केशवाय स्व माधवाय स्वतानन्दः गोविन्दाय नमो नमः ಕೈದಕ್ಕೆ ನೀರು ತಿರ್ತು ಕೊಡಲೆ ಇಂಚೆ ಮೂಳು ಪಂದು ಕೂಡ ಮೂಳು ಮಾಡಿ ಹಾಕೊಂಡು ಕೈ ಕೊಡ ಕೈದಕ್ಕೆ ತಿರ್ತು ಕೊಡಲೆ ಯಜಮಾನಸ್ಯ ಸರ್ವೇಭ್ಯೋ ನಮಃ ಸರ್ವೇಷಾಣಂ ಸರ್ವಂತಿನ ಶ್ರೀ ಕೊರಗಜ್ಜ ಭಂಡಾರದ ಸೇವಾ ಸಮಿತಿದ ಪ್ರವೇಶೋತ್ಸವ ಐತ ಪೂರ್ವಭಾವಿಯಾದ ಮಾತಲು ಕೂಡ ಪರವಾದ ನಿಖಿಲ ಮತ್ತು ಕುಲದಾರ ನಿಖಿಲದ ಪರವಾದ ಭಕ್ತಾಮಾನ ಪರವಾದ ನಿಖಿಲ ಗೌರವಾಧ್ಯಕ್ಷರು ಮಹಿಳಾ ಮಂಡಲ ಯುವಕ ಮಂಡಲ ಕ್ಷೇತ್ರದ ಪ್ರತಿಯಾದ ನಿಖಿಲ ಪ್ರತಿಯಾದ ಮತ್ತು ಕಾರ್ಯಕ್ರಮ ಮಲ್ತೊಂದುಲ್ಲೆ ಅಂಚದವರನ್ನು ತೊಡು ನಾತೆಲ್ಲ ಕೂಡ ಒರಿಯ ಒರಿಯ ಅಡಿಗೆ ಮಲ್ಪದ ಹಾಕೊಂಡ ಇಜ್ಜಿ ಒರಿಯ ಮಾತ್ರ ಮಲ್ಪರ ಸಾಧ್ಯ 10 ಜನ ತಿನ್ಬಿಡು ಅವೇ ರೀತಿ ಆರಂಭ ಮನ್ನಾಡಕ್ಕೆ ಐಕ್ಯ ನಿಖಿಲ ಭಕ್ತಾಮಾನಗಳು ನೇಮಕ ಮಂತ್ರಿ ಪ್ರಕಾರವಾದ ಆ ಕಾರ್ಯಕ್ರಮ ಬಂದ್ವಾಡಿದ ಎರೆಗಳು ಕೂಡ ಮನಸ್ಸಿಗೆ ತೊಂದರೆಗಳು ಲೋಪದೋಷ ಇಜ್ಜಾಂದ್ರೆ ಇದ್ದರೆ ನಿರ್ವಿಘ್ನ ಪೂರ್ವಕ ನೆರವೇರಿಸ ಕೊಡುದು ದೈವ ದೇವರನ್ನ ಕೆಲಸ ಕಾಣೋದು ಮಾತೆಲ್ಲ ಕೂಡ ಪಾಲ್ಪಡೆದೆ ಐಕ್ಯ ಮತ್ತೆ ಜೀವನ ಹಾಕೋದು ಶಕ್ತಿ ನಮ್ಮ ಕೊರಗಜ್ಜ ಸೇವಾ ಸಮಿತಿ ಗುಳಿಗಜ್ಜ ಸೇವಾ ಸಮಿತಿದ ಆ ಮಾತೆಲ್ಲ ಭಕ್ತಾಭಿಮಾನಿಗಳು ದೇವರ ಅನುಗ್ರಹಿಸಿಕೊಂಡು ಪಡೆದೇವರ ಪ್ರಾರ್ಥನೆ ಅಂತ ಒಂದು ಉಮ್ಮುಳ್ಗುಡ್ಲೆ ಉಮ್ಮುಳ್ಗುಡ್ಲೆ ಅವ್ವೇರಿಂದ ತೊಂದರೆ ಪರಮಹಂ ಒಂದರಿಂದ ಅಲ್ಪ ಗಣದೇವರು ಬಾಳ್ಲೆ ವಕ್ರತುಂಡ ಮಹಾಕಾಯ ಗೌಡಧೂರ್ಯ ಸಮಪ್ರಭ ನಿರೋ ವಿಘ್ನ ಗುರುಮೇ ದೇವೋ ಸರ್ವ ಕಾರ್ಯೇಶು ಸರ್ವದಾ ಮಹಾಗಣ ಪ್ರಾರ್ಥನಂ. ಓಂ ಅಗ್ನಿಮೃಜವಂದೇ ಅಕರ್ಪೂರ್ವತಾಯ ಸ್ವರೂಪ ಸ್ವಾಮಿ ಶ್ರೀ ಮಹಾಗಣಪತಿಯ ಮಹಾಪ್ರದಾಜಮಾನಸ್ಯ ಸ್ಯಾಹಂ ಸರ್ವೇಭ್ಯೋ ನಮಃ ಜಲೇಭ್ಯೋ ನಮಃ ಓಂ ಭೂರ್ಭುವಃ ಸ್ವಃ ತಸ್ಸ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ಪ್ರಚೋದಯಾತ್. आपो ज्योतिरसामृतरे महागणापतेर्वः ओम श्री महागणपतेर्वः अग्निं प्रज्वलन्दे जातवेदः ಓಂ ಮೂರ್ತಿದೆ ಕತಿಪ್ಪು ಮಾಡಿದೆ ಸರಿ ಯಜಮಾ ಪಾರ್ದ ನಮಸ್ಕಾರ ಸಮರ್ಪಯಾಮಿ. ಆಗ್ನೇಯ ಬಾಗುಡು ಮಹಾಗಣದೇವರೇ ಸನ್ನಿಹಿತರಾದೆ ನಮ್ಮ ಕೊರ್ಪಿನ ಸೇವನೆ ದೇವರೇ ಮಾಯಾ ಸ್ವರೂಪಡು ಸ್ವೀಕಾರ ಮಂತನುಡು ಮಾತೆಲ್ಲ ಕೂಡ ದೇವರೇ ಎಡ್ಡೆಪ್ಪನ್ನು ಅನುಗ್ರಹಿಸಿಕೊರಡು ಎನ್ನುನಂಚಿನ ಸಂಕಲ್ಪವು ಮಾತ ದೇವರ ಪರಿಪೂರ್ಣವಾದಂಥ ಅನುಗ್ರಹ ಪ್ರಸಾದ ಸಿದ್ಧಮಣ ಪಾದಕೊರಡು ದೇವರ ಪ್ರಾರ್ಥನೆ ಸಮರ್ಪಯಾಮಿ. ಶ್ರೀಂ ಕ್ಲೈಂ ಗೌಣಮಾನಾಯ ಸ್ವಹಂ. ದಾಯಕನಗ ಗಣಪದೇವರ ಕೊರ್ನಂಚಿನ ಆಹುತಿನೇ ಕೊರ್ಪಂಚ ಆಹುತಿನೇ ಒಂದೇ ರೀತಿಯಾದ ಮೂಲ ಮಂತ್ರ ಉಂಟು. ಅವೇ ಮಂತ್ರ ಪ್ರಕಾರವಾದ ಕೊರಡಾಪುನು. ಶ್ರೀ ಗಣಾನಾಂತಂ ಗಣಪತಿಂ ಗವಾಮಹೇ ಕವಿಂ ಕವೀನಾಮುಪವಶ್ರವತ್ರಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಃ ಬ್ರಹ್ಮಣಸ್ಪತ ಆರುಷ್ಟುಂಡಂದೋ ದೇವಸಾರಂ ಶ್ರೀಂ ಕ್ಲೈಂ ಗೌ ಗಣವಾನಾಯ ಸ್ವ ವಿಘ್ನೇಶ್ವರ ಇದನ್ನಮ ವಿಘ್ನೇಶ್ವರಮೂರ್ತೆ ಇದನ್ನಮ ಪಡೆದ ಅಗ್ನಿಮಧ್ಯವನ್ನು ಕೊಟ್ಟು ಸೇವನ ದೇವರ ಸಂತೋಷವಾದ ಸ್ವೀಕಾರ ಮಂತ್ರಗಳು. ಆ ಕೊರ್ಪೈ ಸೇವನ ದೇವರ ಆಗ್ನೇಯ ಭಾಗಗಳು ಸನ್ನಿಹಿತರಾದೆ ಆ ದೇವರ ಸಂತೋಷವಾದ ಸ್ವೀಕಾರ ಮಂತ್ರಗಳು. ಆದಿತ್ಯಾದಿ ನವಗ್ರಹ ದೇವರೆಲ್ಲ ಕೂಡ ಸನ್ನಿಹಿತರಾದ ನಮ್ಮ ಕೊರ್ಪೈ ಸೇವನ ದೇವರ ಸಂತೋಷವಾದ ಸ್ವೀಕಾರ ಮಂತ್ರಗಳು. ಪ್ರವೇಶೋತ್ಸವ ಸಮಯ ವಿಷಗಳಿತರನ್ನು ಕೂಡ ದೇವರ ಅಮೃತವನ್ನು ಸೇರಿಸಾದ ಕೊಡದು ಮಾತಾ ಕಾರ್ಯಕ್ರಮ ದೇವರ ಬಲ್ಬಡೆ ಪಂಚ ಶಕ್ತಿ ದೇವರ ವಿಘ್ನೇಶ್ವರ ದೇವರ ಅನುಗ್ರಹಿತ ಕೊರಡು ಪಡ ದೇವರ ಪ್ರಾರ್ಥನೆ. ನನಗೆ ಇರುವಂಥ ನೀರು ಪಾಡಲೆ ಸೂರ್ಯ ಎದುರು ಬರಕೊಂಡ ಐದು ಇಂಚ ಪಾಡಲೆ ಅಗ್ನಿಗವೆ ಓಂ ಕೊಂಚ ನೀರು ಪಾಡಲೆ ದೂರ ಹಾಕೊಂಡಿದ್ದೆ ಚೂರು ಕಾಯ್ತಲ್ಲ. ಗಡಾರಾಂತಂ ಗಣಪತಿಮಾಮೇಕವಿಂ ಕವೀನಾಪ್ತಂ ಶ್ರೇಷ್ಠದಾರ್ವಹಂ ಬ್ರಹ್ಮಣಸ್ಪದ ಆನಶೃಣ್ಹನ್ನೋ ದೇವಸಿಂಹಸಾರಂ ರೇ ವಿಘ್ನೇಶ್ವರ ಆನಶೃಣ್ಹನ್ನೋ ದೇವಸಿಂಹಸಾರಂ ಶ್ರೀ ವಿಘ್ನೇಶ್ವರಾಯ ನಮಃ. ಓಂ ಶ್ರೀಂ ಕ್ಲೀಂ ಗೌಂ ಗಣಪತಿ ಶಮಾನಾಯ ಸ್ವಹಂ ವಿಘ್ನೇಶ್ವರಮೂರ್ತೆ ನಮಃ. ಓಂ ಶ್ರೀಂ ಕ್ಲೀಂ ಗೌಂ ಗಣಮಾನಾಯ ಸ್ವಹ ವಿಘ್ನೇಶ್ವರಾಯ ನಮಃ. ಓಂ ಶ್ರೀಂ ಕ್ಲೀಂ ಗೌಣಮಾನಾಯ ಸ್ವಹ ವಿಘ್ನೇಶ್ವರಮೂರ್ತೆ ನಮಃ. ಓಂ ಶ್ರೀಂ ಕ್ಲೀಂ ಗೌ ಗಣಪತೇ ವೃಷಭಾರಾಯ ಸ್ವಹ ವಿಘ್ನೇಶ್ವರಾಯ ನಮಃ ಓಂ ಕ್ಲೈಂ ಗೌಣಮಾನಾಯ ಸ್ವಹ ವಿಘ್ನೇಶ್ವರಾಯ ನಮಃ ಓಂ ಕ್ಲೈಂ ಕ್ಲೈಂ ಗೌಣಮಾನಾಯ ಸ್ವಹ ವಿಘ್ನೇಶ್ವರಾಯ ಅಶ್ವಿನೇ ನಮಃ ಗಣಾಧ್ಯಕ್ಷಾಯ ನಮಃ ಬಾಲಚಂದ್ರೇ ನಮಃ ಕುಮಾರಗೌರೇ ನಮಃ ಧ್ಯಾನಂ ಸಮರ್ಪಯಾಮಿ ಉಪವೀತಂ ಸಮರ್ಪಯಾಮಿ ಶ್ರೀಮಹಾಗಣಾಧಿಪತೇ ನಮಃ ಪ್ರಸಾದಂ ದೇಶು ಪ್ರಸನ್ನ ವರದೋ ಭವತೋ ಯಜ್ಞೇಶ್ವರಾಯ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಕ್ಲೀಂ ಕ್ಲೈಂ ಗೌಣಮಾನಾಯ ಸ್ವಹ ಗಣಾಂತಂ ಗಣಮಾಮೇ ಕವಿಂ ಕವೀನಾತ್ರಂ ಶ್ರೇಷ್ಠರಾರ್ವಹಂ ಬ್ರಹ್ಮಣ ಪ್ರಣತ್ವಾರ ಶೃಣ್ವನ್ನೋ ದೇವಸಾರಂ ಶ್ರೀಂ ಕ್ಲೈಂ ಗೌಣಮಾನಾಯ ಸ್ವಹ ವಿಘ್ನೇಶಮೂರ್ತಿರ್ಮಃ ಓಂ ಶ್ರೀಂ ಕ್ಲೈಂ ಗೌಣಮಾನಾಯ ಸ್ವಹ ವಿಘ್ನೇಶಮೂರ್ತಿರ್ಮಃ ಓಂ ಶ್ರೀಂ ಕ್ಲೈಂ ಗೌಣಮಾನಾಯ ಸ್ವಹ ಗಡಾರಾಂತರ್ತಿಮಾಮೇ ಕವಿಂ ಕವೀನಾಂ उपवश्यवतं ज्येष्ठराजं ब्रह्मणस्पद ಆನಶೃಣ್ವನ್ನೋ ದೇವಸ್ಯೇಹಸಾರಂ ಹೇ ವಿಘ್ನೇಶ್ವರಾರ್ಮ ಅಗ್ನಿಮಂಟಪದಲ್ಲಿ ಕೊಡುವಂಥ ಸೇವೆಯನ್ನು ಆಗವಾರ್ತಂತಂ ದೇವಾಸ್ತಾನ್ ಧರ್ಮಾನ್ಯಾಪಧಮಾನ್ಯಾಸಾಧ್ಯಾಸಾರಂ ಹ್ರೀಂ ಕ್ಲೀಂ ಗೌಣಮಾನಾಯ ಸ್ವಾಹ ಗಣಾನಾಂತಂ ಗಣಪತಿಂ ಗುಭಾಮೇ ಕವಿಂ ಕವೀನಾಂ उपवश्रवस्त्रं ज्येष्ठराजं ब्रह्मणः ब्रह्मणत्वानशृण्वन्नो देवस्सारं ह्रीं क्लीं गौणमानाय स्वः तं गणपतिं महामेकविं कवीनः उपवश्रवस्त्रं ज्येष्ठमहामेकविं कवीनः उपवश्रवस्त्रं ज्येष्ठरार्महं ब्रह्मणस्पद आनशृण्वन्नो देवस्य सारं ह्रीं क्लीं गौणमानाय स्वः गणानान्तं महामेकविं श्रवत्रं ज्येष्ठरार्मः ब्रह्मत्वारब्रह्मणो देवस्य सारं ह्रीं क्लीं गौणमानाय स्वाहा विघ्नेश्वरमूर्तिर्मों क्लीं क्लीं गौणमानाय स्वाहा विघ्नेश्वरमूर्तिर्मः ओं क्लीं क्लीं गौणमानाय स्वाहा विघ्नेश्वरमूर्तिर् गौणमानाय विघ्नेश्वरमूर्तिर् ओं क्लीं क्लीं ओं ह्रीं क्लीं गौणमानाय स्व विघ्नेश्वरमूर्ते नमः। ಓಂ ಶ್ರೀಂ ಕ್ಲೀಂ ಗೌಣಮಾನಾಯ ಸ್ವಾಹ ವಿಘ್ನೇಶ್ವರಮೂರ್ತಿ ಇಲ್ಲ ವಿಘ್ನೇಶ್ವರಮೂರ್ತಿರ್ವ ಓಂ ಭೂರ್ಭುವ ಸ್ವಾರಿತ್ಯಾರ್ಮಃ ಭೂರ್ಭುವ ಸ್ವಾತಸ್ಸ ಭರ್ಗೋ ದೇವಸರೀಮೈ ಧಿಯೋ ಯೋರ್ಯೋರ್ಯಾತ್ ಓಂ ಭೂರ್ಭುವ ಸ್ವಾತಸ್ಸ ಭರ್ಗೋ ದೇವಸರೀಮೈ ಧಿಯೋ ಯೋರ್ಯೋರ್ಯಾತ್ ಓಂ ಭೂರ್ಭುವ ಸ್ವಾತಸ್ಸ ಭರ್ಗೋ ದೇವಸರೀಮೈ ಧಿಯೋ ಯೋರ್ಯೋರ್ಯಾತ್ ಅಂಗಾರಕಾಂಗಾರಕಮಾವಾಯಾಂ ಭೂರ್ಭುವ ಸ್ವಾ ಭರ್ಗೋ ದೇವಸರೀಮೈ ಧಿಯೋ ಯೋರ್ಯೋರ್ಯಾತ್ ಮಾವಾಯಾಂ ಭೂರ್ಭುವ ಸ್ವಾ ಭರ್ಗೋ ದೇವಸರೀಮೈ ಧಿಯೋ ಯೋರ್ಯೋರ್ಯಾತ್ ಮಾವಾಯಾಮಿ ಓಂ ಭೂರ್ಭುವ ಸ್ವಾ ಭರ್ಗೋ ದೇವಸರೀಮೈ ಧಿಯೋ ಯೋರ್ಯೋರ್ಯಾ ಸ್ವಾಹ ಸೋಮಾರ್ಮಂಗಾರಕಾಮುದಾರ್ಮ ಗುರುವೇ ನಮಃ ಶುಕ್ರಾರ್ಮ ಶನೀಶ್ವರಾರ್ಮ ರಾವೇ ನಮಃ ಕೇತುವೇ ನಮಃ ದಿಕ್ಪಾಲಕಾರಿ ಆದಿತ್ಯಾದಿ ಸೂರ್ಯಾದಿ ನವಗ್ರಹ ದೇವತಾ ಪ್ರಾರ್ಥನಾಂ ಸಮರ್ಪಯಾಮಿ ಭೂರ್ಭುವ ಸ್ವಾತಸ್ಸ ಭರ್ಗೋ ದೇವಸರೀಮೈ ಧಿಯೋ ಯೋರ್ಯೋರ್ಯಾತ್ ಅಲ್ಪ ಮುಗಿದ ಕಡೆ ಇದು ಯಾಕಂದ್ರೆ ನಮ್ಮ ಪ್ರಾರ್ಥನೆ ಮಂತ್ರ ಯಾವ ರೀತಿ ಪಣ್ಣಾಡಕ ಶ್ರೀ ಗಣಾನಾಂತಂ ಗಣಪತಿಂ ಗವಾಮೇ ಕವಿಂ ಕವೀನಾಮುಪವಶ್ರವಸ್ತರಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಃ ಬ್ರಹ್ಮಣಸ್ಪದ ಆನಶೃಂಡನ್ನೋ ದೇವಸಾಂ ಹ್ರೀಂ ಕ್ಲೀಂ ಗೌಣಮಾನಾಯ ಸ್ವರದ ಅಗ್ನಿಮಧ್ಯದಲ್ಲಿ ಅಷ್ಟದಿಕ್ಪಾಲಕವಾದಂಥ ಆದಿತ್ಯಾದಿ ಸೂರ್ಯಾದಿ ನವಗ್ರಹ ದೇವರಿಗೆ ಸಮೇತವಾದ ಮಾಹುತಿಯನ್ನು ಕೊಡ್ದಾಳೆ. ಆ ಕೊರ್ನ ಕೂಡ ಮಲ್ಪ ಸೇವೆದ ಸಂಪೂರ್ಣ ಫಲ ನಂಗೆ ಅನುಗ್ರಹಿತ ಕೊರುಣಾಣಗ ಈ ಒಂಜಿ ಪೂರ್ಣಾವತಿಯನ್ನು ಕೊಡಾಕೊಂಡು ಪೂರ್ಣಾವತಿ ಪಣ್ಣಾಣಗ ಒಂಜಿ ಶ್ರೇಷ್ಠ ಪಂಪಿದ್ರ ಮಹತ್ವ ಪಂಡಿತರ ಪಂದೆ ಆಜ್ಞಾ ಪಣ್ಣಾಣಗ ತುಪ್ಪ ಅಷ್ಟದವರ ಕರಿಕೆ ಅಷ್ಟದವ್ಯ ಫಲ ಫಲ ಪುಷ್ಪ ಈ ನಾಲ್ಕು ಬಗೆ ಕೊರ್ನಾಡಕ ನಮ್ಮ ಮಲ್ಪ ಸೇವೆದ ಸಂಪೂರ್ಣ ಫಲನು ಕೂಡ ದೇವರ ಅನುಗ್ರಹ ಪ್ರಾಪ್ತಿ ಬೇರೆ. ಆ ಪ್ರಕಾರವಾದ ಶ್ರದ್ಧಾಭಕ್ತಿ ಪೂರ್ವಕವಾದ ನಮ್ಮ ಮಲ್ಪಿ ಸೇವೆಡಿದವರ ಆ ದೇವರ ಸಂತೋಷವಾದ ಸ್ವೀಕಾರ ತಗೊಂಡು ದಾರಾಣದ ಮಾಡದೆ ತಪ್ಪು ಒಪ್ಪುಗಳಿತನಾಡು ಕೂಡ ದೇವರ ಮಾತ ಕ್ಷಮೆ ಮಲ್ಪಾದ ಕೊಡದು ಆ ದೇವರ ಭಂಡಾರದ ಸಾನ್ನಿಧ್ಯವನ್ನು ವಿಶೇಷವಾದಂಥ ಈಶಾನ್ಯ ಭಾಗದ ಪರಿವರ್ತನೆ ಮಾಡ್ತದೆ. ಆ ಒಂಚೂರು ಶಿಥಿಲಾವಸ್ಥೆ ಇತ್ತನಂಚಿನ ಭಂಡಾರದ ಇಲ್ಲನೆ ಪುನರಾವರ್ತನೆ ಬರ್ತದೆ. ವಿಶೇಷವಾದಂಥ ದೇವಸ್ಥಾನ ಸಾನ್ನಿಧ್ಯವನ್ನು ಐಟು ವಾಸ್ತು ಪೂಜೆ ರಾಷ್ಟ್ರಕುಮಾರ ಕ್ಷೇತ್ರಪಾಲ ಪೂಜೆ ಅಷ್ಟದಿಕ್ಪಾಲಕ ಬಲಿ ಇತ್ಯಾದಿ ಮಾತ್ರ ನಡಪಾದ ಕೊಡ್ದು ಕಾಣದ ಹೊರತು ಶ್ರೀ ವಿಘ್ನ ನಿವಾರಕ ವಿಘ್ನೇಶ್ವರ ದೇವರ ಪೂಜೆ ಪ್ರವೇಶೋತ್ಸವ ಪೂಜೆ ಸಮಯ ವಿಷಯಗಳಿಗೆ ತನ್ನೋದೇ ಆ ವಿಘ್ನೇಶ್ವರ ದೇವರ ಅಮೃತನ ಶೇಷಾದ ಕೊರಡು ಪಡೆದ ಸಮಸ್ಯೆ ಎಲ್ಲ ಪರವಾದ ಬಂದಿದ್ರೆ ಪ್ರಾರ್ಥನೆ ಗಂಟೆ ಒಟ್ಟೊಲಿಯ ಓ ಮೂಡುವಂತೆ ಸ್ವಾಹ. ಗಣಪತಿ ರೋಮಃ ಮಾತಾಡಬರ್ಲೆ. ಶ್ರೀ ಮಹಾಗಣದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ಗೋವಿಂದ ಪಾಡಲಿ. ಈ ಕೊರಗಜ್ಜ ಗುಳಿಗಜ್ಜ ಸೇವಾ ಸಮಿತಿ ಆಶ್ರಯಗಳಲ್ಲಿ ಲಕ್ಷ್ಮೀಗುಡ್ಡೆ ಕುಂಪಲದ ವಿಶೇಷವಾದಂಥ ಸದಸ್ಯನಾನುಡು ಪ್ರವೇಶ ಕಾಲ ಇಂದು ಉದ್ದೀಪಂಜಿ ಗೊತ್ತಾವದಿ ಪ್ರವೇಶ ಕಾಲುಡು ಸುಮುಹೂರ್ತ ಮಲ್ಪಾದ ಗುರುಡು ಪಂಪಿತ ಉದ್ದೇಶದವರ ಅವಡು ಭಗವಂತನ ಸನ್ನಿಧಾನುಡು ಗುಳಿಗಜ್ಜ ಕೊರಗಜ್ಜ ಸೇವಾ ಸಮಿತಿ ಆಶಯಗಳನ್ನು ಕುಂಪಲ ಲಕ್ಷ್ಮೀಗುಡ್ಡೆ ಈ ಸದಸ್ಯನಾನುಡು ಸಾಧಾರಣವಾದ 20-25 ವರ್ಷ ನಮ್ಮ 25ನೇ ವರ್ಷದ ಸುಸಂದರ್ಭ ದಾಯಕ ನನಗೆ 24 ವರ್ಷ ಕರೀದೆ ಬೆಳ್ಳಿವು ಮಹೋತ್ಸವಗೂ ಪಾದಾರ್ಪಣೆ ಒಂದುಂಡು. ಈ ಸಮಯ ಊಟ ಮಾಡಿದ್ರೆ ಉಂಟು ದುಂಬದ ಕಾರಡುಗಳು ವಿಶೇಷವಾದಂಥದ್ದು ಪಣ್ಣಾನಗ ಈ ಪ್ರತಿಷ್ಠಾಪನೆ ಸಮಯ ಪಡಗು ಗೋವಿಂದರಾಜ್ ಬೊಕ್ಕ ಶೇಖರನ್ನೇ ಮುಕ್ಳು ಮಾತು ಕೆಲವು ಮಾತಿತ್ತೀರಿ ಅಂಚದವರಂತ ಉಂಟು ಐದು ಪರಿವರ್ತನೆ ಆದ ಅದು ದಾಯಕ ನನಗ ಈ ಪರಿವರ್ತನೆ ಜಗದ ನಿಯಮ ಪಣದು ಅವರೀತಿಯಾರಂದ ದೇವಸ್ಥಾನಡು ಪ್ರತಿಯೊಂದು ಕೂಡ ಸ್ಥಾಪನೆಲಾಗಾಯ್ತು ನಿಖಲ್ ಲೆಪ್ಪು ಕೊಡುಂದಾಲರ್ ಆ ರೀತಿಯಾರಂದ ದೇವರ ಕಾರ್ಯಕ್ರಮ ಯಾನ ಪರಿಪೂರ್ಣವಾರಂದ ಕಾರ್ಯಕ್ರಮ ಮಲ್ತೊಂದು ಬರಂದುಳ್ಳೆ ಅವರೀತಿಯಾರಂದ ದೇವಸ್ಥಾನಡು ಒಂಜೊಂಜಿ ರೀತಿಯಾರಂದ ವ್ಯವಸ್ಥೆ ಮಲ್ತೊಂದು ಬೈದಾರೆ ದಾಯಕ ನನಗ ಭಕ್ತಾಭಿಮಾನಿಗಳನ್ನ ದೇವರನ್ನ ಸಹಕಾರ ಅವರೀತಿಯಾರಂದ ದೇವರ ಅನುಗ್ರಹ ಅಕ್ಲು ನಮ್ಮಂದು ಬತ್ತನಂಚಿನ ದೈವ ದೇವರ ಕಾರ್ಣಿಕದ ಶಕ್ತಿಯೇ ಈ ಕೊರಗಜ್ಜ ಗುಳಿಗಜ್ಜ ಸೇವಾ ಸಮಿತಿದ ಒಂಜಿ ಅನುಗ್ರಹ. ಈ ಸಮಯ ಉಂಟು ಈ ಹೊಸತಾರಂತಹದ್ದು ಮೂಳು ಶಿಥಿಲಾವಸ್ಥೆ ಇತ್ತಿರದವರ ಐನು ನೂತನವಾದಂತಹದ್ದು ಭಂಡಾರದ ಇಲ್ಲಿ ಸ್ಥಾಪನೆ ಮಾಡ್ಕೊಂಡು ಪಡೆದು ನಮ್ಮ ಮಾತೆಲ್ಲೂ ಕೂಡ ನಿಶ್ಚಯ ಮತ್ತೊಂದುಂಡು. ಆ ಪ್ರಕಾರವಾದ ದಾಲಾಂಡದ ಮಾಡ ತಪ್ಪು ಒಪ್ಪುಲಿತ್ರಾಣ ಕೂಡ ದೇವರ ಸಂಪೂರ್ಣವಾದ ದೇವರ ಕ್ಷಮೆ ಮಲ್ಪಾದ ಕೊಡುದು ಆ ದೇವರ ಸಾನ್ನಿಧ್ಯೋಡು ದೇವರ ಸೇಸಾದು ಕೊರಡು ಪಣ ದೇವರ ಈ ಕಾಲಡು ಮಾಡ್ತಿದ್ರ ಪ್ರಾರ್ಥನೆ. ಶ್ರೀದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ ಮಾಡಲಿ. ಸ್ವಾಮಿ ಆ ಗಂಟೆ ಕೊಟ್ಟಿಲ್ಲ ಭಗವಾನ್ ಸರ್ವಾತ್ಮಾನಸ್ಯಹಂ ಗುರುಗಣತಿ ಪೂಜಾಮಕೇನ ಮಾನಸ್ಯಹಂ ಯಜಮಾನಸ್ಯ ಶ್ರೀ ವಿಘ್ನ ನಿವಾರ ನೀರ್ವೇಪುಲೆ ವಿಘ್ನ ನಿವಾರಕ ವಿಘ್ನೇಶ್ವರ ಪೂಜಾರಾಧನ ಭಗವಾನ್ ಸರ್ವಾತ್ಮಾನಸ್ಯ ವಿಘ್ನೇಶ್ವರ ಮೂರ್ತಿ ಪ್ರಿಯತಾಂ ತಸ್ ಬ್ರಹ್ಮಾರ್ಪಣೋತು ಹರ ಉಡಾನ ಹರ ಉಡಾನ ಶಂಕರಾರ್ ಓ ನಮಃ. ಸಾಷ್ಟಾಂಗ ನಮಸ್ಕಾರ. ಉದ್ಯೋಗ ಆರು ಬಿಡ್ತಿ ಈ ಮಾತ್ರ ಯಾರು ಏಳಂಗ ನೆಲಕ್ಕೆ ಬಿಡ್ನಾಂಡು ಸಾಷ್ಟಾಂಗ ನಮಸ್ಕಾರಂ ಸಮರ್ಪಯಾಮಿ. ಪ್ರಸನ್ನ ಭಾರಿ ಪರಿಪೂರ್ಣವಾದಂಥ ಕಾರ್ಯಕ್ರಮ ಮಾತನ್ನು ಕೂಡ ಸೇರೊಂದು ಕಾರ್ಯಕ್ರಮಗಳು. ಶ್ರೀ ಕೊರಗಜ್ಜ ಗುಡಿಗಜ್ಜ ಸೇವಾ ಸಮಿತಿದ ವಿಶೇಷವಾದಂಥ ಭಂಡಾರದ ಗೃಹ ಪ್ರವೇಶೋತ್ಸವಗಳು ಸಾಂಗೋಪಸಾಂಗ ನೆರವೇರಿಸಾರೆ. ಅಂಥದ್ದವರನ್ನು ದೊಡ್ಡ ದಿಕ್ಕ ಬಲಪಾಯ ಸೇವೆಯ ಸಂಪೂರ್ಣ ಫಲದ.